ಎನ್ನ ಪುದರ್ ಓಬಯ್ಯ ಕಜೆಕಾರ್. ಎಂಕ್ ಪ್ರಾಯ 43. ಎನ್ನ ಊರು ದಕ್ಷಿಣ ಜಿಲ್ಲೆ ಬಂಟ್ವಾಳ ತಾಲೂಕು ಬಡಗಜಿಗೆ ಗ್ರಾಮದ ಮಾಡ ಪಲ್ಕೆ. ಯಾನ್ ಒಂಜಿ 22 23 ವರ್ಷೊಡೆ ಎಂಕಲ್ನ ಊರುದ ಕಜೆಕಾರ ಗುತ್ತು ಕೊಂಡೆ ಮನ್ಪಿನಾರ್ನ ಇಲ್ಲಲ್ ಬಂಟ ನೇಮಗು ಪೊಸತಾದ್ ಯಾನ್ ಅಮ್ಮೆರ್ನೊಟ್ಟುಗು ಚಾಕರಿ ಮಲ್ದಿನಿ. ಅಲ್ಪಡ್ದ್ ಬೊಕ್ಕ ಯಾನ್ ಕಜೆಕಾರ ದೇವಸ್ಥಾನದ ರಕ್ತೇಶ್ವರಿ ಕಡಿಮಲ್ತಾಯ ನೇಮ ಅಡೆದೊಕ್ಕ ನಿಡ್ಕಲ್ ರಕ್ತೇಶ್ವರಿ ದೈ ನಿಡ್ಕ ರಕ್ತೇಶ್ವರಿ ದೈವ ಅಡೆದೊಕ್ಕ ಮಡವೋಡು ರಕ್ತೇಶ್ವರಿ ದೈವ ಅಂಚನೆ ಬೊಕ್ಕ ಇಲ್ಲೆಚ್ಚಿರಾಯಿನ ಕೆಲವು ಸೀಮಿತವಾಯಿನ ದೈವ ಕೆಲಸಗು ಯಾನ್ ಮಲ್ತೊಂದು ಬರೊಂದುಲ್ಲೆ. ಪಿಲ್ಚವಂಡಿ, ರಕ್ತೇಶ್ವರಿ, ಬಂಟ, ಹಿರಿಯಜ್ಜ, ಮೈಸಂದಾಯ ಬೊಕ್ಕ ಎಲ್ಲೆಲ್ಲ್ಯ ದೈವ ಸೇವೆ. ಎನ್ನ ಪೊಪ್ಪನ ಪುದರ್ ಮೋಂಟ ಪರವ ಕಜಕರ್ ಬಂದ ಆರ್ಲ ದೈವ ನರ್ತನ ಸೇವೆದಾರ್. ಆರ್ನ ಯಜಮಾಂದಿ ಪಂಡ ಧರ್ಮಪತ್ನಿ ರಾಮಕ್ಕು ಎನ್ನ ಅಮ್ಮ. ಬೊಕ್ಕ ಐಡ್ದ್ ಎನ್ನಡ ದುಂಬು ಅಣ್ಣೆ ಆರ್ ಶಾಂತ ಬಂದಿತ್ತೆರ್. ಆರ್ ತೀರ್ದ್ ಪೋಯಿನೆಡ್ದ್ ಬೊಕ್ಕ ಆರ್ನ ಬೊಕ್ಕ ಯಾನ್ಲ ಕೆಲಸ ಮಲ್ತೊಂದಿತ್ತೆ. ಎನ್ನ ಅಣ್ಣೆ ಮಲ್ತೊಂದಿತ್ತೆರ್. ಐತ ಬೊಕ್ಕ ಯಾನ್ಲ ಮಲ್ತೆ. ಎನ್ನ ಒಟ್ಟಿಗೆ ಎಂಕ್ ರಡ್ಡ್ ಜೋಕುಲು. ಎನ್ನ ಯಜಮಾಂದಿ ಶ್ಯಾಮಲ ಪಂಡ್ದ್ ಐತೆ ಎನ್ನ ಮಗೆ ಚರಣ್ ಪಂಡ್ದ್ ಆಯೆ ಶಾಲೆ ಪೋವೊಂದುಲ್ಲೆ. ಎಲ್ಲೆ ಬಾಲೆ ಚೈತ್ರ ಪಂಡ್ದ್ ಎಂಕ್ ರಡ್ಡ್ ಜೋಕುಲು. ಎಂಕುಲು ಅಮ್ಮ ಅಪ್ಪ ಯಾನ್ ಯಜಮಾಂದಿ ರಡ್ಡ್ ಜೋಕುಲು ಬೊಕ ಎನ್ನ ಮೆಗ್ದಿ ಒಟ್ಟಿಗೆ ಎಂಕುಲು ಒಟ್ಟಿಗೆ ಒಂಜಿ ಕುಟುಂಬೊಡು ಎಂಕುಲು ವಾಸಿಸೊಂದುಲ್ಲ ಒಟ್ಟಿಗೆ ಆದ್. ಎಂಕ್ ಕಟ್ಟೆರೆ ಪ್ರೇರಣೆ ಎಂಚಿನ ಪಂಡ ಎನ್ನ ಹಿರಿಯ ಪಾಲ್ ಪಂಡ ಎನ್ನ ಅಮ್ಮೆರೆಡ್ದ್ ಅಮ್ಮೆರ್ ಎನ್ನ ಅಜ್ಜೆರ್ ಅಜ್ಜೆರೆಡ್ದ್ ಊರುಡು ಮಾತ ಕೆಲಸ ಅರೆಗ್ 15 ಗ್ರಾಮ ಅಂದ್ ಇತ್ತ್ಂಡ್. ಆ 15 ಗ್ರಾಮೊಡು ಸುತ್ತಮುತ್ತಲ ಎನ್ನ ಪೊಪ್ಪ ಕಟ್ಟೊಂದು ಬರೋದುಲ್ಲೆರ್. ಐತ ಒಟ್ಟಿಗೆ ಅಪ್ಪನ ಒಟ್ಟಿಗೆ ಯಾನ್ಲ ಒಟ್ಟಿಗೆ ಪೋವೊಂದಿತ್ತೆಂದಾದ್ ಎಂಕ್ಲ ಒಂಜಿ ಕೆಲಸ ಪೊಪ್ಪಡ್ದ್ ಬೊಕ್ಕ ಏರ್ ಕೆಲಸ ಮಲ್ಪೊಡುಂದು ತೂನಗ ಎನ್ನ ಅಣ್ಣೆ ಕಟ್ಟೊಂದಿತ್ತೆರ್. ಆರ್ ತೀರ್ದ್ ಪೋಯಿನೆಡ್ದ್ ಬೊಕ್ಕ ಐರ್ ಅರ್ನ ಪರವಾದ್ ಯಾನ್ ಕಟ್ಟೊಂದುಲ್ಲೆ. ಒಟ್ಟಿಗೆ ಎಂಕ್ ಈ ದೈವ ನರ್ತನ ಸೇವೆಡ್ ಎಂಕ್ ಎಡ್ಡೆ ದುಡ್ಡು ಸಂಪಂದತ್ ಎಂಕುಲು ಮೂಲ ಎಂಚಿನ ಕೆಲಸ ಮಲ್ತೊಂದ ಐತ ಈ ಒಂದು ಐನ್ ಧಾರ್ಮಿಕ ಸೇವೆ, ಧರ್ಮ ಸೇವೆ, ದೇವರ ದೈವದ ಸೇವೆ ಉರ್ತುಂದು ಬರ್ನ ಒಂಜಿ ಉದ್ದೇಶಕ್ಕೋಸ್ಕರ ಯಾನ್ ಎನ್ನ ಕೆಲಸದ ಒಟ್ಟಿಗೆ ದೈವ ಸೇವೆ ದೈವದ ಸೇವೆಲ್ಲ ಮಲ್ತೊಂದುಲ್ಲೆ. ಐತ ಒಟ್ಟಿಗೆ ಐನ ಎಂಕ್ ಪ್ರೇರ ಏರ್ ಪಂಡ ಎನ್ನ ಅಮ್ಮಲ ಅಪ್ಪಲ. ಬೊಕ್ಕ ಎಂಕ್ ಏರ್ಲ ಗುರುವಣ್ಣ ಅಪ್ಪ ಅಮ್ಮನಿ ಬೇತೆ ಏರ್ಲ ಎಂಕ್ ಯಾನ್ ಏರ್ನ ಪೋಪುನಲಜ್ಜಿ. ಬೊಕ್ಕ ಎನ್ನ ಕೆಲಸ ಆಂಡ್ ಯಾನ್ ಪೊಪ್ಪ ಓಲು ಕೆಲಸ ಇತ್ತ ಆರ್ನೊಟ್ಟು ಪೋದು ಉಂತುನ, ಆರೆಗ್ ಹೆಲ್ಪ್ ಮಲ್ಪುನ, ಆರ್ನ ಪಿರವುಡು ಇತ್ತುಂಡ ಕೆಲಸ ಮಲ್ಪುನ. ಬೊಕ್ಕ ಎನ್ನಾತಿ ಯಾನ್ ಇಂಚ ಬರ್ಪುನ, ಒಟ್ಟಿಗೆ ಪೋಪುನ, ಒಟ್ಟಿಗೆ ಬರ್ಪುನ. ಬೊಕ್ಕ ಏರ್ನ ಕೆಲಸ ಕಲ್ಪೊಡು ಪಂಡ್ದ್ ಎಂಕ್ ಗುರು ಅಪ್ಪ ಅಮ್ಮನಿ. ದೈವದ ಸೇವೆ ಆವಡ್, ಪಾಡ್ದನ ಪನ್ಪಿನಕ ಆವಡ್, ಪೂರ ಎನ್ನ ಅಪ್ಪ ಅಮ್ಮನೇ ಗುರುಕುಲು ಎಂಕ್. ಇನಿ ದೈವಾರಾಧನೆ ಬಾರಿ ವಿಜೃಂಭಣೆ ನಡತೊಂದುಂಡು. ಅವು ದಾಯೆ ಪಂಡ ಜನಕುಲೆನ ಒಂಜಿ ವಿಜೃಂಭಣೆ ಒಂಜಿ ಆವೊಡುಂದು ಮಲ್ತಿನೆಕ್ ಒಂಜಿ ವಿಜೃಂಭಣೆ ಮಲ್ಪುನ ಅತ್ತಂದೆ ದೈವದ ಕಟ್ಟುಕಟ್ಟೆ ಆಂಡ ಇತ್ತದ ದೈವ ಕಟ್ಟುಕಟ್ಲೆ ಆಯಿನಿ ಪೊರ್ಲು. ಐನ್ ವಿಜೃಂಭಣೆ ಮಲ್ತುದು ಎಂಕ್ ದಾಲ ಸಮಾನ ತೋಜಿ. ಸಾಮಾನ್ಯ ಬಜಿಕಡ್ ಸಾಮಾನ್ಯ ಜೀವನಡು ಬದುಕು ಬನ್ನಗ ಅವು ಸಾಮಾನ್ಯ ಇತ್ತಿನನೇ ಪೊರ್ಲು. ಐಕ್ ವಿಜೃಂಭಣೆ ದೈವ ದೇವೆರೆಗ್ ವಿಜೃಂಭಣೆ ವಿಷಯ ಇಜ್ಜಿ. ಐಟ್ ವಿಜೃಂಭಣೆ ಮಲ್ತ್ ದಾದ ವಿಷಯನ ಜನಕುಲೆಗ್ ತೂವರೆ ಮಾತ್ರ ಗಮ್ಮತ್ ಅತ್ತಂದೆ ದೈವದ ಮೂಲ ಎಂಚಿನ, ಮೂಲ ಕಟ್ಟುಕಟ್ಲೆ ಎಂಚಿನ, ಐತ ಎಂಚಿನ ಐತ ಮೂಲ ಉದ್ದೇಶ, ಐತ ಭಕ್ತಿ ನಿಷ್ಠೆ ಸಂಸ್ಕಾರ ದೈವದ ಏತ್ ಉಂಡು ಅವು ಸಾಮಾನ್ಯ ಇತ್ತನೆ ಪೊರ್ಲು ಪಂಡುದು ಎನ್ನೊಂಜಿ ಅನಿಸಿಕೆ. ದೈವಾರಾಧನೆಡ್ ಇನಿ ಕೆಲವು ಜನಕುಲು ಬೇತೆ ಬೇತೆ ಕೆಲ ಯಾನ್ ತೂತೆ. ಇನಿ ದೈವಾರಾಧನೆ ಮಲ್ಪುನವು ಬಾರಿ ಮುಖ್ಯ. ಐಟ್ ಎಂಚಿನ ಪಂಡ ದೈವಾರಾಧನೆಡ್ ನಮ ಸಮಾಜಗ್ ಒಂಜಿ ಸಂಸ್ಕಾರ ಜೀವನ ಬೊಕ್ಕ ಹಿರಿಯ ಆ ಪಾಲ್ ಅವು ದೈವ ದೇವೆರ್ ಎಂಚ ಉಂಡು ಐತ ಏತ್ ಕಟ್ಟು ಕಟ್ಲೆ ಉಂಡುಂದು ಇತ್ತೆ ಎಂಕಲ್ನ ಕಿರಿಯ ಪಾಲ್ಗ್ ಬಾರಿ ಕಡಿಮೆ ತಿಕ್ಕುನ. ಹಿರಿಯ ಪಾಲ್ ನಡತುದು ಬನ್ನಗ ವಾ ರೀತಿ ಮಲ್ತೊಂದುಲ್ಲೆರ ಅವು ಇನಿ ಕಿರಿಯ ಪಾಲ್ಗ್ ತಿಕ್ಕೊಡು ಬಾರಿ ಅಗತ್ಯ ಉಂಡು. ಐಡ್ದಾದ್ ದೈವಾರಾಧನೆ ಮಲ್ಪುನಗ ಮಾತೆಲೆ ಎಚ್ಚರಿಕೆ ಆದ್ ದೇವೆರೆನ್ ಎಂಚ ಮಲ್ಪೆರ ಅವೆರೆ ದೈವೊಲ ಒಂಜಿ ರೀತಿ ಪೊರ್ಲು ಮಲ್ತುದು ಎಡ್ಡೆ ಮಲ್ಲ ಆಜುನ ಇಜ್ಜಿಂಡಲ ಸಾಧಾರಣ ಮಟ್ಟ ನಡತು ಬರ್ಪುನ ಬಾರಿ ಪೊರ್ಲು ಪಂಡುದು ಎನ್ನ ಪಾತೆರ. ಇತ್ತೆ ಎಂಕುಲು ದುಂಬು ಪೋನಗ ಅಪಗ ಈ ಎನ್ನ ಪಪ್ಪ ಎಂಕುಲು ನೆಮ್ಮದೊಟ್ಟು ಪೋನಗ ಒವ್ವೆ ವಾಹನ ವ್ಯವಸ್ಥೆ ಇಜ್ಜಂಡ್, ಪೋರ ಸೌಕರ್ಯಲ ಇಜ್ಜಂಡ್. ಆ ಕುಂಟದ ಗಂಟೆಡ್ ಆ ಎಂಚಿನ ಮಾತ ದೈವ ನಡತ ಬೋಡು ಆಸೆ ಐಟಮ್ನ ಪೂರ ಪತ್ತೊಂಡು ಎಂಕುಲು ಗುಂಡು ಗಂಟೆ ಕಟ್ಟುದು ಊರು ನಡತು ಪೋತುನ ಎತ್ತ ಸಾದಿ ಉಂಡು. ಇತ್ತೆ ಕಾಲಕ್ರಮೇಣ ಎಂಚಿನ ವ್ಯವಸ್ಥೆ ಇತ್ತಿನದಾದ್ ಜನಕುಲು ಪೂರ ಬರ್ಪೆರ್, ಅಕ್ಕನ ಕೆಲಸ ಆಯ್ದಕ್ಕೆ ಪಿರ ಪೋಪೆರ್. ದಾದ ಪಂಡ ಮಾತೆರ್ಲ ಇತ್ತೆ ತುರ್ತು ಕೆಲಸ ಉಂಡು, ಎಲ್ಲ ಇನಿ ಅರ್ಜೆನ್ಸಿ ಕೆಲಸ ಇತ್ತಿರ್ತದೆ. ಆಂಡ ಈ ಧಾರ್ಮಿಕ ದೈವದ ಕೆಲಸ ಮಲ್ಪುನ ಎಂಕುಲು ಇತ್ತೆ ಪೊಂಜೋನಕುಲು ಬಾರಿ ಪಾಡ್ದನ ಪಿರಾತೆರ್. ದಾಯೆ ಪಂಡ ಅವು ಇತ್ತೆ ಪಾಡ್ದನಲ ಕಡಿಮೆ ಆತುಂಡು, ಪಾಡ್ದನ ಪನ್ಪ ಗೊತ್ತುನಲ ಜನಕುಲು ಇಜ್ಜಿ, ಬೊಕ ಪಡ್ರೆ ಜನಕುಲೆ ಮನಸ್ಸುಲೇ ಇಜ್ಜಿ. ಇತ್ತೆದ ಎಂಚಿನ ತೂಪ ದೈವ ದೇವೆರೆನ್ ತೂಪುನ ಅತ್ತಂದೆ ದೈವ ಎಂಚ ಎಂಚಿನ ಮಲ್ಪೊಡು ವಿಷಯ ಇತ್ತಿ. ಇತ್ತೆ ಸಿರಿ ಕಟ್ಟುನ ಎನ್ನ ಪಪ್ಪನೊಟ್ಟು ಪೋನಗ ಎಂಕುಲು ಪರಿ ಒಂದು ಬಲ್ಲಿ ಮಲ್ಪುನ ಆತನ ಸಿರಿ ಸಿಂಗಾರ ಮಲ್ಪುನ ಮುಡಿ ಕಟ್ಟುನ ಉಂದು ಮಾತ ಎಂಕುಲು ಕಲ್ತೊಂದು ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ಪುಂಜನಕುಲು ದಾದ ಮಲ್ಪುನ ಅಕ್ಲೆಗ್ ಬೋಡ್ತಿನ ಅಕಲ್ನ ಬಟ್ಟೆ ಬರೆ ಅವು ಮಾತ ಎಂಜಾಯ್ ಮಲ್ಪು ಐನ್ ಡ್ರೆಸ್ ಮಲ್ತ್ ಶೋಕ್ ಮಲ್ತ್ ನೀಟಾದ್ ದೀವೊಂದು ಬತ್ತುದು ಐನ್ ರೆಡಿ ಮಲ್ತ್ ಕೊರ್ಪ ಪಿರವುಡು. ಅತ್ತುಂಡ ಏರ್ ಎನ್ನ ಪಪ್ಪ ಆನಗ ಎನ್ನ ಅಮ್ಮ ಪಾಡ್ದನ ಮಲ್ಪುನ ಅವು ಆರ್ ಪಾಡ್ದ ಪಂಡ್ರಂದೆ ಅಮ್ಮನೊಟ್ಟಿಗೆ ಬತ್ತುಂಡ ಅವು ಸ್ವರ ಸೇರ ಜೋಡಣೆ ಆದ್ ಪನ್ನಗ ಬಾರಿ ಪೊರ್ಲಾಪುಂಡು. ಆರ್ ಎನ್ನ ಅಮ್ಮ ತೆಂಬರೆ ಕಟ್ಟುವೆರ್, ಎನ್ನ ಬೊಪ್ಪ ತೆಂಬರೆ ಪಾಡ್ದ ಪನ್ಪೆರ್. ಐತ ಒಟ್ಟಿಗೆ ಜೋಪೆದ ಅರ್ಧಲ ಪಾಡ್ನಗ ಪಾಡ್ದ ಪನ್ನಂಡ ಬಾರಿ ಪೊರ್ಲು. ಅವು ಇಜಿನಂಡ ಪಾಡ್ದ ಪನ್ಪುನ ಇಂಜಿನಿಗೆ ಪಂಡ ಐತ ಭೂತದ ಹುಟ್ಟುಗಟ್ಟು ಐತ ಕತೆ ಸಾರಾಂಶ ನೇಮ ಐತಾನಗಡಿಯ ಪನ್ಪೆರ್ ಆ ಪಾಡ್ದ ಮುಖಾಂತರ. ಇನ್ನು ಎಂಜಿನ ಆದ್ರ ಪಂಡ ಪಾಡ್ದ ಇಜ್ಜಾದ್ ಆ ಭೂತ ಲಕ್ಕಂಡಂದು ಕೆನ್ನತ್ತಂದೆ ಭೂತದ ಪಾಡ್ದ ಪಂಡಾಗ ಅವು ದಾದ ಪನ್ಪುನ ಆಯ್ತ ಪುಂಜನ ಪಾಡ್ದನೋಡು ದಾಯ್ತ ಉಂಡು ಐತ ಕತೆ ಎಂಚಿನ ಅಂತ ಪನ್ಪುನ ಏರೆಗ್ಲ ಅವು ಆತ್ಮನಗೆ ಯಾವೊಂದು ಇಜ್ಜಿ. ಯಾನೊಂಜಿ ಪನ್ಪುನ ಎಂಚಿನಂಡ ಈ ಪಾಡ್ದನ ವಿಷಯ ಪೂರ ಜನಕುಲೆಗ್ ಗೊತ್ತಾವೊಡು. ಗೊತ್ತಾವೊಂಡ ಇನಿ ಖಾಲಿ ದೈವ ಸ್ಟಾರ್ಟ್ ಆಂಡ್ದ್ ಮುಗ್ಗಿನೆಟ್ಟ ಅಲ್ಪ ಉಂತುಂಡ ಗಗ್ಗರಚ್ಚಿ ಸೇವೆ ಆತನ ನುಡಿಕಟ್ಟು ಆತನ ಶ್ರೀಸಿಂಗಾರ ಆಪುನ ನಲಿಕೆ ಆಪುನ ಪೂರ ಪೊರ್ಲಾನಗ ಇನಿ ಆ ದೈವಲ ಖುಷಿ ಆಪುಂಡು, ಜನಕುಲೇ ಗೊತ್ತಾಪುಂಡು. ಮಾತ ನಮನ ಎಂಚಿನ ಆಸೆ ಅಪೇಕ್ಷೆ ಉಂಡು ಐನ್ ಪೂರ ನಮ ಪನೆರೆ ದೈವ ಎದುರು ಆಪುಂಡು. ಇನಿ ಎಂಕಲ್ನ ಸಮಾಜ ಎಂಚಿನ ಆತುಂಡು ಪಂಡ ಪೊಂಜೋನಕ್ ದಾಯೆ ಪೋಪುಜೆರ್ ಪಂಡ ಇತ್ತೆ ಪೊಂಜೋನಕ್ ದಾಲ ಇಜ್ಜಿ ಕಟ್ಟ ಪಾಡ್ದ ಮನ್ಪುನ ಜನ ಇಜ್ಜಿ. ಅವು ಅಂಜನಕುಲು ಎಂಕುಲು ಎಂಕುಲು ಪಂಡೊಂದು ಮುಗ್ಗಿಂಡು. ಬೊಕ್ಕ ಪೊಂಜೋನಕುಲು ಪಾಡ್ದ ಪಂಡ್ರಾಂದೇ ಬರ್ಪುನ ಇತ್ತೆ ಟೋಟ್ಲಿ ಇಲ್ಲಲ್ ಕುಲ್ಲುನ ಬೊಡ್ಚಿ ನಮ ಅಲ್ಪ ಪೋದು ಉಂತು ಬೇಗ ಬರ್ಕ ಪಂಡೊಂದು ಒಂಜಿ ಒಟ್ಟಿಗೆ ಪೋಪುನ ಅದು ಇನಿ ಜನಕುಲು ಬೂತಡೆ ಪೋದು ಪೊಂಜನಕ್ ಪಿರ ಬರ್ಪೆರ್. ಇತ್ತೆ ಹೆಚ್ಚಿನ ಎಂಕಲ್ನೆಟ್ಲ ಇತ್ತೆ ಬೂತ ಕಟ್ಟುನಡೆ ಪೋನಗ ಪೊಂಜನಕುಲು ಬಾರಿ ವಿರಳವಾದ್ ಕಾಣುವೆರ್. ದಾಯೆ ಪಂಡ ಫುಲ್ ಜೋಕುಲು ಜವನೆರ್ ಅಂಚಿನ ಕಟ್ಟುನಕುಲು ಮಾತ್ರ ಅಕುಲು ಪಡೊಂದು ಗಾಡಿ ಬಲ್ತ್ ಪೋದು ದೈವ ಕೆಲಸ ಮುಗ್ಗಿ ಬಿಟ್ಟಿಗೆ ಅಪ್ಪ ಇಲ್ಲಡೆ ಬರ್ಪೆರ್. ಅವು ಏತ್ ಬೇಗ ಆಂಡ ಆತ್ ಬೇಗ ಇಲ್ಲಡೆ ಎತ್ತುವೆರ್. ದಾದ ವಿಷಯ ನಾವು ಕೆಲಸ ದಾದೆಗ್ ಅಲ್ಪ ಉಂತುನ ಕೆಲಸ ಎಂತಕ್ ಬರೊಲೆತ್ತ ಮನ್ಪುನವು ಪೊಂಜನಕುಲು ಬೊಡ್ಚಿ ಪಾಡ್ದ ಮನ್ಪುನ ಒಂಜಿ ಇಜ್ಜಿ. ಸೆಕೆಂಡ್ ಪಂಡ ಪೋದು ಬರ್ಪುನ ಬಾರಿ ವ್ಯವಸ್ಥೆ ಇತ್ತಿನದ ಅದು ನಮ್ಮ ಅವ್ಲು ಉಂತರೆ ಇಜ್ಜಿ ಪೋದು ಆತಿನ ಬರ್ಪುನ ಅದು ವಾ ವಿಷಯ ದೈವ ದೇವಿಯರ ನರ್ತನ ಸೇವೆದಲ್ಪ ನಮ್ಮ ಏತ್ ಬೋಡು ಆತ್ ಮನ್ಪುನ ಮನೆ ಕೆಲಸ ಮಲ್ತ್ ನಮ್ಮ ಪಿರ ಬರ್ಪುನ ಉಂದು ಒಂದು ವಿಷಯ. ದೈವದೇ ದೈವಾರಾಧನೆ ಮಲ್ಪುನವು ಬಾರಿ ಮುಖ್ಯ. ಐನ್ ಎಂಕಲ್ನ ಸಮಾಜ ಆವಡ್ ಎಂಕಲ್ನ ಹಿರಿಯ ಇಂಚ ಪಾಲ್ ಮಲ್ತೊಂದುಲ್ಲೆರ್ ಕಿರಿಯ ಪಾಲ ಮಲ್ಪೊಡು. ಅವು ಸಂಸ್ಕಾರ ಐತ ಧರ್ಮ ನೀತಿ ನಿಯಮ ಉರಿಯೊಡು ಪನ್ಪುಂಡು ಎನ್ನ ಒಂಜಿ ಪಾತೆರ. ಈ ಸಮಾಜ ಪರಿವರ್ತನೆ ಒಂಜಿ ಬತ್ತಿನದಾದ್ ಇನಿ ಆಚಾರ ವಿಚಾರಲು ದೂರ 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 ಆವೊಂದುಂಡು. ಆಚಾರ ವಿಚಾರ ಎಂಚಿನ ಪಂಡ ಆಯೆ ಮಲ್ಪುನ ಕೆಲಸಲ ಆನೆ ಆಯೆ ಪೋಪುನ ಪಾತೆರ ಪಾತೆರಲ ಆಚಾರ ವಿಚಾರನ ಆಚರಣೆ ಎಂಚ ವಿಚಾರಣೆ ಎಂಚ ಉಲ್ಲೆ. ಇನಿ ಆಚಾರ ವಿಚಾರಲ ಎಡ್ಡೆ ಇತ್ತಿಂಡ ಇನಿ ವಾ ಸಮಾಜಲ ವಾ ಧರ್ಮದ ದೂರ ಮಲ್ಪೊಚಿ ದಯವಂಡ ದೂರ ಮಲ್ಪು ಸಮಾಜದ ದೂರ ಮಲ್ಪುಜಿ ಆಯನ ವ್ಯಕ್ತಿ ಗೌರವಗು ಏರ್ಲ ಅನ್ಯಾಯ ಮಲ್ಪುಜೆರ್ ಈತೆ ಮಾತೆರ ನನ ಏಪ ಶಿಕ್ಷಣ ತಿಕ್ಕಂಡ ಐಟ್ದಾದ್ ಈ ವ್ಯತ್ಯಾಸಲು ಸಮಾಜಡ್ ಕಡಿಮೆ ಆತಂಡ್ ಅದು ವ್ಯತ್ಯಾಸ ದಾಯೆ ಮಲ್ಪೆರ್ ಪಂಡ ಅವು ಅಕ್ಲ ವೈಯಕ್ತಿಕ ದಾದ ವಿಷಯ ದೈವರಾಧನ ಕಟ್ಟು ಕಟ್ಲೆ ಎಂಚ ಬೋಡು ಅಂಚೆನಿ ಆಯೆ ಕಟ್ಟುನೇಲ ಅಂಚೆನಿ ಬೋಡು ಇನಿ ಪ್ಯಾಂಟ್ ಪಾಡ್ದು ಬೋದು ಪ್ಯಾಂಟ್ ಅಲ್ ಪಾಡ್ದು ನೇಮ ಕಟ್ಟುದು ಉಂದೊಂದು ಮಲ್ಪುನ ಅತ್ತಂಡ ಪ್ಯಾಂಟ್ ಪಾಡುದು ಅವು ಲುಂಗಿ ಕಟ್ಟೊಂಜಿ ಧರ್ಮ ಅವು ಈ ಧಾರ್ಮಿಕ ಈ ಲುಂಗಿ ಕಟ್ಟುದು ಪೋದು ಅಯ್ ಐತಾದ್ ಕುಲ್ಲುನ ಬಾರಿ ಪೊರ್ಲು ಅವು ಇನಿ ಇಂಚಿನ ಪಂಡ ಈ ದೂರ ದಾಯ ಇನಿ ಅಮಲ್ ಪದಾರ್ಥ ಪರ್ಪುನಕುಲು ಬಾರಿ ಕಡಿಮೆ ಜನಸಂಖ್ಯೆ ಎಂಕಲ್ನೆಟ್ಲ ಅಮಲ್ ದಾಯ ಪರ್ಪುಜೆರ್ ಪಂಡ ಅವು ಒಂಜಿ ಅಮಲ್ ಪರ್ದೆ ಜನಕುಲು ಪೂರ ಎಂಕುಲು ಸಮಾಜ ದೂರ ಆತ ಒಂಜಿ ಭಾವನೆ ಒಂಜಿ ರಡ್ಡನೇದು ಎಂಕುಲು ಅಮಲ್ ಪರ್ಪುನಕ್ಲೆ ದುಂಬುಡು ಪರೊಂದಿತ್ತಿನಕ್ಲೆ ಒಂಜಿ ಆತಂಡ್ ಬೊಕ್ಕ ಒಂಜಿ ಇನಿ ಸಂಭಾವನೆ ತಿಕ್ಕುನ ಜಾಸ್ತಿ ಆತಂಡ್ ಆಂಡ ದಾಯೆ ಜಾಸ್ತಿ ಆತಂಡ್ ಪಂಡ ಈತ್ ಖರ್ಚು ಉಂಡು ಜನಕುಲೇ ಗೊತ್ತಾತಂಡ್ ಯಾಕ್ ಬರ್ರ ಪೋರ ಖರ್ಚಿ ಆಯನ ಜನಕುಲು ಬನ್ನಗ ಅಕ್ಲೆ ಕೊರೊಡು ಸಂಭಾವನೆ ಆಯನ ಖರ್ಚಿ ಸೊ ಒಂಜಿ ಪನಿ ಪನಿ ತಿಕ್ಕುಂಡು ಆಂಡ ದಾಯೆ ಸಮಾಜ ಎಂಕುಲು ದೂರ ಆತಂಡ್ ಅತನ ಮುಟ್ಟನ ವ್ಯತ್ಯಾಸ ಉಂಡಂದ್ ಕೆ ಪನ್ಪುನೆಗ್ ಒಂಜಿ ಪಾತೆರ ಏನಾಂಡ ಇನಿ ನಮ ನಮ ಮಲ್ತೊಂದು ಆಚಾರ ವಿಚಾರಡು ಇಪ್ಪುನಗ ನಮ್ಮ ದಾಲ ಒಂಜಿ ಗೌ ಕೊಪ್ಪಳ ಹಿರಿಯ ಪಾಲ್ಗ್ ಗೌರವ ಕೊರೊಡು ಕಿರಿಯ ಪಾಲ್ಗ್ ಪ್ರೀತಿ ದೀವೊಡು ಜನಕುಲೆಗ್ ಮಾತೆರ್ಲ ಎಡ್ಡೆ ಎಡ್ಡೆ ತೂಂಡ ವ್ಯತ್ಯಾಸ ದಾಲ ತೋಜಿ ವ್ಯತ್ಯಾಸ ಏರ್ ಮಲ್ತೊಂದು ನಮನಿ ನಮನ್ ಮಲ್ತೊಂದು ಪೋತುಂಡು ಅತ್ತಂದೆ ಏರೆನ್ಲ ಏಲ್ ವ್ಯತ್ಯಾಸ ಮಲ್ತ್ ತೂಪುಜೆರ್ ನಮ ದುಂಬು ತೂವೊಂದು ಇತ್ತೆರ್ ಪಂಡ ದುಂಬುದ ಟೈಮ್ ಅಂಚ ಇತ್ತ್ಂಡ್ ತಿನ್ಪುನ ಪರ್ಪುನೆಗ್ಲ ಕಷ್ಟ ಇತ್ತ್ಂಡ್ ಶಿಕ್ಷಣ ತಿಕ್ಕೊಂದಿಜ್ಜಂಡ್ ಕರಿಕಟ್ಟಿ ಇಲ್ಲ್ ಇಜ್ಜಂಡ್ ಏರನ ಬುಡಾರ ಕುಲ್ಲೊಂದಿತ್ತ ಏರ್ನ ಒಕ್ಕೆಲ್ ಇತ್ತ ಇತ್ತೆ ಅವು ದಾಲ ಇನಿ ಸ್ವತಂತ್ರದ ಆಯೆ ಜೀವನ ಮಲ್ಪುನೆರ್ದಾದ್ ಆಯನ ಗೌರವ ಆಗೆ ಉಂಡು ಐನ್ ಗೌರವ ದಾಯೆ ಪಂಡ ಇನಿ ಕಾನೂನ ಸರ್ಕಾರದ ಕಾನೂನು ಆವಡ್ ನೀತಿ ನಿಯಮ ಆವಡ್ ಆಯನ ಸಮಾಜ ಎಲ್ಯ ಮಲ್ತನ ಸಮ ತಪ್ಪು ಅಭಿಪ್ರಾಯ ಬರ್ಪುನ ಒಂಜಿ ಉದ್ದೇಶಕ್ಕೋಸ್ಕರ ಏಲೆ ವ್ಯತ್ಯಾಸ ಮಲ್ಪರೆ ಇಜ್ಜಿ ಆಂಡ ದೈವ ದೇವೆರ್ನಲ್ಪ ಆ ಕೆಲಸ ಮಲ್ಪುನಗ ಏತ್ ಗೌರವ ಉಂಡು ಅವು ಏಪಲ ಉಂಡು ಕೊರ್ಪೆರ್ ಐಟ್ ಸಮಾಜ ದಾಲ ಮಲ್ಪುಜಿ ವ್ಯತ್ಯಾಸ ಮಲ್ಪುಜಿ ಪಂಡೊಂದು ಎನ್ನ ವ್ಯತ್ಯಾಸ ದಾಲ ಇಜ್ಜಿ ಆಂಡ ನಮ್ಮ ನಮ್ಮ ಮನಸ್ಸುಡು ವ್ಯತ್ಯಾಸ ಇತ್ತಂಡ ಅವು ಸಮಾಜಗ್ ವ್ಯತ್ಯಾಸನೇ ಆಪುಂಡು ನಮನ ನಮಲ ತೋಜಿಪಾರ ಸಮಾಜ ತೋಜಿಪಾಯಿಂಡ ಸಮಾಜ ಎಡ್ಡೆ ರೀತಿ ನಡಪುಂಡು ದೈವ ದೇವರಿಗೆ ಎಡ್ಡೆ ಗೌರವ ಸ್ಥಾನಮಾನ ಎಡ್ಡೆ ಪಾತೆರ ಪಂಡುದು ಎನ್ನ ಧರ್ಮಸ್ಥಳತ ಶಿಡಿ ಎಂಕುಲು ಕಾವಂದಿರೇ ಪನ್ಪುನ ಆರ್ ಪಂಡ ದೇವೆರಿಗೆ ಸಮನಾದ ಎಂಕುಲು ಈ ದಕ್ಷಿಣ ಜಿಲ್ಲೆಡ್ ಆರೆನ್ ದೀತ ದಾಯೆ ಪಂಡ ಆರ್ನ ಆರ್ನ ಧರ್ಮಕ್ಷೇತ್ರ ಪುದರ್ಗ್ ಎಂಕುಲು ದಾಲ ದಾಲ ಪಾತೆರ ಇಜ್ಜಿ ಐಡ್ದಾದ್ ಎನ್ನ ಪೊಪ್ಪಗ್ ಮಾಜಿ ಮುಖ್ಯಮಂತ್ರಿ ವೀರಪ್ಪ ಇಲ್ಲ ಕಾವಂದೆರ್ನ ಮುಖಾಂತರ ನೆಹರು ಮೈದಾನಡ್ ಒಂಜಿ ರಾಮಾಯಣ ದರ್ಶನ ಪನ್ಪುನ ಒಂಜಿ ಕೃತಿ ಬಿಡುಗಡೆ ಆನಗ ಸನ್ಮಾನ ಮಲ್ದೆರ್ ಅವು 2004 2006 ಅನ್ನ ಟೈಮ್ ಅಪ್ ಐಟ್ ಗವರ್ಮೆಂಟ್ ಎನ್ನ ಪೊಪ್ಪ ಅಲ್ಪ ಸೇವೆ ಮಲ್ತಿರ್ದಾದ್ ಎಡ್ಡೆ ಪುದರ್ಲ ಕೊರ್ತೆರ್ ಆರೆಗ್ ಸವಲತ್ತು ಸರ್ಕಾರ ಇಂಚಿನ ಉಂಡು ಅವ್ಲ ತಿಕ್ಕೊಂದುಂಡು ಐಟ್ ಇತ್ತೆ ಕೆಲಸ ಮಲ್ಪುನೆಗ್ ದಾಲ ಸಮಸ್ಯೆ ಇಜ್ಜಿ ಎಂಕುಲು ಎಂಕ್ಲೆಗ್ ಎಂಕಲ್ನ ಉಂದೆಕ್ ಎಂಕ್ಲೆ ದಾಲ ಸಹಾಯಧನ ಗವರ್ಮೆಂಟ್ ತಿಕ್ಕಿದಿಜಿ ಎಂಕ್ಲೆಗ್ ಭೂತಗುಂದು ಸನ್ಮಾನ ಮಲ್ತಿಜೆರ್ ದಾಯೆ ಪಂಡ ಎನ್ನ ಮಲ್ಲ ಮಲ್ಲ ದೈವ ಕೆಲಸ ಮಲ್ಪುನ ಪೊಪ್ಪಡ್ದಾದ್ ಇನಿ ಪೊಪ್ಪನಿ ಕೆಲಸ ಮಲ್ಪುನೆಡ್ದಾದ್ ಎಂಕುಲು ಆರ್ನೊಟ್ಟು ಪಿರವು ಪೋಪುನೆಡ್ದಾದ್ ಎಂಕ್ಲೆ ದಾಲ ಅಲ್ಪ ಅವ ಪೊಪ್ಪ ತಿಕ್ಕಿನ ಎಂಕ್ಲೆ ತಿಕ್ಕಲೆಕ್ಕೊನಿ ಎಂಕುಲು ಎಂಕುಲು ಆರ್ ಕೆಲಸ ಮಲ್ಪುನೆಡ್ದಾದ್ ಎಂಕ್ಲೆ ಸಂತೋಷ ಆರು ಆರ್ನ ಜೀವನ ಪರ್ಯಂತ ಎಡ್ಡೆ ಕೆಲಸ ಮಲ್ಪಡ್ ಆರೆಗ್ ಏತ್ ದೈವ ದೇವರ ಗೌರವ ತಿಕ್ಕುಂಡು ಅವು ತಿಕ್ಕಡ್ ಅಂದ್ ಎನ್ನಲಂಡ್ ಅನಿಸಿಕೆ. ದುಂಬುದ ಕಾಲೊಡು ಇತ್ತದ ಕಾಲೊಡು ಜಾಸ್ತಿ ದಾಯೆ ಪಂಡ ದುಂಬುದ ಕಾಲೊಡು ಖರ್ಚು ಮಲ್ಪರ ಒಂಜೇ ಕುಟುಂಬ ಸಂಸ್ಥೆ ಸೇರ್ದ್ ಖರ್ಚು ಮಲ್ತೊಂದುಲ್ಲೆರ್ ಇನಿ ಮಾತೆರ್ಲ ಪನಿ ಪನಿತ ಕೈ ಕೈ ಸೇರ್ದ್ ದೈವದ ಕೆಲಸಗ್ ಜಾಸ್ತಿ ಆಚರಣೆ ಮಲ್ತೊಂದುಲ್ಲೆರ್ ದಾಯೆ ಪಂಡ ಇನಿ ಓಲು ಮಾತ ಆಪುಜ ಅಲ್ಪ ಪೂರ ಒಂಜಿ ಜನಕುಲೆ ಸಮುದಾಯ ಸಂಘಟನೆ ಅತ್ತ ಸಂಘ ಸಂಸ್ಥೆಲ ಅತ್ತನ ಒಂಜಿ ಆಡಳಿತ ಸಮಿತಿ ಮಲ್ತುದು ಇನಿ ಓಲು ಮಾತ ಮೂಲ ದೈವ ದೇವೆರ್ ಆಪುಂಡ ಅಲ್ಪ ಪೂರ ನಡತೊಂದುಂಡು ದುಂಬುಡ್ದು ಜಾಸ್ತಿ ಇತ್ತೆ ನಡಪುನೆಡ್ದಾದ್ ಇನಿ ದೈವ ದೇವೆರ್ನ ಜಾಗ ಇಪ್ಪಡ್ ದೈವದ ಜಾಗಿತ್ತಡು ಜಾಸ್ತಿ ಅತ್ತಂದೆ ಕಡಿಮೆ ಆತಿಜಿ. ಇನಿ ದೈವಾರಾಧನೆ ಜಾಸ್ತಿ ಜನ ಸಹಕಾರ ಕೊರ್ಪೆರ್. ಬೊಕ ತುಳುನಾಡುದ ಜಾಸ್ತಿ ಆಚರಣೆ ಪಂಡ ದೈವದ ಪರಂಪರೆ ಇಪ್ಪುನ ತುಳುನಾಡು ಇನಿ ಘಟ್ಟದ ಬರಿರ್ದ್ ಸಮುದ್ರ ಬರಿ ಮುಟ್ಟ ಪನ್ಪೆರ್. ದಾದ ಪಂಡ ಆ ಘಟ್ಟಡ್ ಜತ್ತಿನ ದೈವೊಲು ಸಮುದ್ರ ಬರಿ ಮುಟ್ಟ ಆಂಡ ಅವು ಪೂರ ಈ ಅಲ್ಪ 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 ಈ ಸಂಘ ಸಂಸ್ಥೆ ಈ ಸಮಾಜ ಅತ್ತುಂಡ ಒಂಜಿ ಸಮಿತಿ ಅತ್ತುಂಡ ಆಡಳಿತ ಮಂಡಳಿ ದೇವೆರ್ನ ಜಾಗ ಇಪ್ಪಡ್ ದೈವದ ಜಾಗ ಒಂಜಿ ಸಮಿತಿ ಸಂಘ ಮಲ್ತುದು ಇನಿ ಹೆಚ್ಚಿನ ಪ್ರೋತ್ಸಾಹ ಕೊರ್ದು ಮಾತೆರ್ಲ ಎಡ್ಡೆ ರೀತಿಡ್ ನಡಪಾವೊಂದು ಸಂಘ ಸಂಸ್ಥೆಲು ಉಲ್ಲೆರ್. ಇನಿ ಅವು ವ್ಯವಸ್ಥಿತವಾದ್ ಪೊರ್ಲು ಆಚಾರ್ಯ ವರ್ಗ ಇಪ್ಪಡ್ ದೈವ ಪಾತ್ರಿನ ವರ್ಗ ಇಪ್ಪಡ್ ಅಕ್ಲೆಗ್ ಎಡ್ಡೆ ರೀತಿ ಗೌರವ ಕೊರ್ದು ಪೊರ್ಲು ರೀತಿಡ್ ಅವು ಒಂಜಿ ವ್ಯವಸ್ಥಿತ ಇನಿ ಸಂಘಟನೆ ಅತ್ತುಂಡ ಸಮಾಜ ಸಮಿತಿ ಸೇರುದು ಪೊರ್ಲುಡೆ ಬಾರಿ ವಿಜೃಂಭಣೆಡ್ ದೈವಾರಾಧನೆ ಜಾಸ್ತಿ ಆದ್ ಮಲ್ತೊಂದುಲ್ಲೆರ್. ಇನಿ ದೈವರಾಧನೆ ಒಟ್ಟಿಗೆ ದೇವನ ಕೆಲಸ. ದೈವಾರಾಧನೆ ದೇವನ ಕೆಲಸ ಎಂಚ ನಡಪುನ ಅವೇ ರೀತಿ ದೈವದ ಕೆಲಸ ಜನಕುಲು ಬಾರಿ ವಿಜೃಂಭಣೆಡ್ ದುಮ್ಮತ ಮಧ್ಯಾಹ್ನ ವಣಸ್ ವ್ಯವಸ್ಥೆ ಇಜ್ಜಂಡ್, ಕುಲ್ಲರೆ ವ್ಯವಸ್ಥೆ ಇಜ್ಜಂಡ್, ಪೋರ ವ್ಯವಸ್ಥೆ ಇಜ್ಜಂಡ್, ಲೈಟಿನ ವ್ಯವಸ್ಥೆ ಮಾತ ಇಜ್ಜಂಡ್. ಇತ್ತೆ ಪೂರ ಲೈಟ್ ಪಾಡುದು ಮಧ್ಯಾಹ್ನ ವಣಸ್ ಕೊರ್ದು ಜನಕುಲೆಗ್ ವಾ ರೀತಿ ಸಮಸ್ಯೆ ಬರಂದಿಲೆಕದ ಜೋಕುಲು ಬರ್ಪುನ ಪೊಂಜಿ ಇಲ್ಲಿ ಏತ್ ಜನ ಬರ್ಪೆರ್ ಅಕ್ಲೆಗ್ ವಣಸ್ ವ್ಯವಸ್ಥೆ ಕುಲ್ಲುನ ವ್ಯವಸ್ಥೆ ಬರ್ಪದ ಮಾರ್ಗ ಲೈಟ್ ಕಟ್ಟುದು ವಿಜೃಂಭಣೆ ಮಲ್ತುದು ಇನಿ ಆ ಒಂಜಿ ಅವು ದಾದನ ದೈವದ ಕೆಲಸನ ದೇವೆರ್ನ ಕೆಲಸನ ಅಂದ್ ಗೊತ್ತಾಪುಜಿ ಆ ರೀತಿ ವಿಜೃಂಭಣೆ ಮಲ್ತುದು ಆ ವಿಶೇಷವಾದ ಹೆಚ್ಚಿನ ಜನಕುಲು ಜವನೆರ್ ಇತ್ತದ ಜವನೆರ್ ಬಾರಿ ಹೆಚ್ಚಿನ ಮನಸ್ಸು ಮಲ್ತುದು ಈ ಧಾರ್ಮಿಕ ಕೆಲಸಡ್ ಬಾರಿ ಭಾಗವಹಿಸಾದ್ ಎಡ್ಡೆ ಪೊರ್ಲುಡು ಮಲ್ತೊಂದುಲ್ಲೆರ್. ಇನಿ ದೈವದ ಕೆಲಸೊಡು ಜವನೆರೆಗ್ ಸಂಭಾವನೆ ಒಂಜಿ ಐಟ್ ಒಂತೆ ತಿಕ್ಕುನು ಐತ ಒಂಜಿ ಕೆಲಸ ಪಂಡ ಒಂಜಿ ಒಂಜಿ ದೈವ ಕೆಲಸ ಪಂಡ ಒಂಜಿ ದಿನ ತಿಕ್ಕುನು. ಮನದಾನಿ ನಿದ್ರೆ ಕಜ್ಜೊರ್ನನ ದುಮುಣಾನಿ ರೆಡಿ ಆಪುನನ ಐಕ್ ಮೂಜಿ ಇಂತ ಖರ್ಚಿ. ಐಕ್ ಕೆಲವೆರ್ ಜವನೆರ್ ದುಂಬು ಬರ್ಪೆರ್ ಅಕ್ಲೆಗ್ ಇತ್ತೆ ಈ ಕೆಲಸದ ಮತ್ತೆ ಒಂಜಿ ದಿನದ ಕೆಲಸ ಪಂಡುದು ಅಕ್ಲೆಗ್ ಪರ್ಮನೆಂಟ್ ಕೆಲಸ ಆತವು. ಕೆಲವೆರ್ ಜವನೆರ್ ಇತ್ತೆ ಎಂಕಲ್ನಕ್ಲೆ ಜವನೆರ್ ಕೆಲಸ ಕಡಿಮೆ ಮಲ್ಪೆರ್. ದಾಯೆ ಪಂಡ ಮಲ್ಪರ ಮನಸ್ಸು ಉಂಡು ಅಕ್ಲೆಗ್ ಏನಂಡ ಎಜುಕೇಶನ್ ಉಂಡು ಇತ್ತೆ ಅಕ್ಲೆ ವ್ಯವಹಾರಿಕದ ಬೇತೆ ಮಾತ ವ್ಯವಹಾರ ಇಪ್ಪ ಅತ್ತಂಡ ಬೇತೆ ಬೇತೆ ಕೆಲಸ ಇಪ್ಪುಂಡು. ಅಕ್ಲ ಆ ಟೈಮ್ ಬತ್ತು ಸೇರ್ದು ಆನೆ ಕೆಲಸ ಎಂತಕ ರಪ್ಪ ಅಕ್ಲು ಬೇತೆ ಅಕ್ಲ ಬೇತೆ ಮಾಮೂಲಿ ಕೆಲಸ ಪೋಪೆರ್. ಮಾಮೂಲಿ ಕೆಲಸ ಪಂಡ ಅಕ್ಲೆಗ್ ಒಂದೇ ಉದ್ಯೋಗ ಅಂದ್ ಆಪುಜಿ. ಅಕ್ಲೆಗ್ ಇನಿ ತಾತ್ಕಾಲಿಕ ಒಂತೆ ಸಮಯದ ಕೆಲಸ ಮಲ್ತ್ ಬೊಕ ಅಕ್ಲ ಅಕ್ಲೆನ ಸ್ವಂತ ಉದ್ಯೋಗ ಪೋಪೆರ್. ಐಡ್ದಾದ್ ಈ ಜವನೆರ್ ಇಂದೆಕ್ದಲ ಬೊಡ್ಚಿಂದು ಇಜ್ಜಿ ಉಲ್ಲೆರ್. ಇತ್ತೆ ದುಮ್ಮತ ಪ್ರಾಯದಕ್ಲೇ ನೇಮ ಕಟ್ಟೊಂದಿತ್ತೆರ್. ಇತ್ತೆ ಜವನೆ ಪೊಸ ಪೊಸ ಜವನೆರ್ ಮಾತ ಕಟ್ಟುದು ಐತ ಮೂಲ ಐನ್ ತೆರಿಯೊಂದು ಬಾರಿ ಪೊರ್ಲು ಮಲ್ತೊಂದುಲ್ಲೆರ್. ಇನಿ ಯಾನ್ ಕಿರಿಯ ಪಾಲದ ಜವನೆರ್ ಕಟ್ಟನ್ ತೂನಗ ಎಂಕ್ಲೆಗ್ ಒಂಜಿ ಹಿರಿಯ ಪಾಲಡ್ ಕಟ್ಟುನಗ ಇತ್ತೆ ಈತ್ ಪೊರ್ಲು ಮಲ್ಪೆರತ್ತ ಅವು ಸಂತೋಷ ಎಂಕುಲು ಇತ್ತೆ ತೂವೊಂದುಲ್ಲ. ಐಟ್ ಎಂಕ್ ಸಂತೋಷ ಪಡೆಪೇನ್ ಎಡ್ಡೆ ಕೆಲಸ. ಐಕ್ ಜವನೆರೆಗ್ ಹೆಚ್ಚಿನ ಉದ್ಯೋಗ ತಿಕ್ಕಿಜಿಂಡಲ ಅಕ್ಲೆಗ್ ಹಿರಿಯ ಪಾಲದ ಮಲ್ತುದು ಮಲ್ಪೊಡತ್ತ ಒಂಜಿ ಮನಸ್ಸು ಇತ್ತಂಡ ಅಕ್ಲು ಮಲ್ಪೆರೆ ಗ್ಯಾರಂಟಿ. ನೇಮ ಇಜ್ಜಂದ ನೇಮ ಇತ್ತಿನಪಗ ನೇಮ ನೇಮ ಇಜ್ಜಂದಪಗ ಕೆಲವರು ಕೂಲಿ ಕೆಲಸ ಮಲ್ಪೆರ್, ಕೆಲವೆರ್ ಇಲ್ಲದ ಕೃಷಿ ಇತ್ತಿನ ಕೃಷಿ ತೂಪೆರ್, ಕೆಲವೆರ್ ಅಕಲ್ನ ಸ್ವಂತ ಬೇತೆ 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 ಮಾತ ಇನ ಮರ್ದ್ ಕೊರ್ಪುನನ ನೂಲು ಕಟ್ಟುನನ ಒಂಜಿ ದೈವದ ಪುದರ್ ಪಂದ್ ಕೆಲವೆರ್ ನೂಲು ಕಟ್ಟುವೆರ್. ಯಾನ್ ಎಂಚಿನ ಪಂಡ ಯಾನ್ಲ ಕೆಲಸ ಮಲ್ಪೆ ದೈವದ ಕೆಲಸ ಮಲ್ಪೆ. ಯಾನ್ ಕೆಲಸ ಮಲ್ಪುನಗ ಎಂಕ್ ದೈವದ ಕೆಲಸ ಹಿರಿಯ ಪಾಲ್ನ ಒಂಜಿ ಮಲ್ಪೊಡು ಎಂಕ್ ಒಂಜಿ ಆಸೆ ಇತ್ತೆಲ. ಅವು ಎಂಕ್ಲ ಲೈ ಜೀವನ ಏತ್ ಮುಟ್ಟ ಉಂಡು ಅತನಟ ದೈವದ ಕೆಲಸ ಮಲ್ಪೊಡುಂದು. ಯಾನ್ ಬ್ಯಾಂಕ್ ಬ್ಯಾಂಕ್ ಕೆಲಸದಾಯೆ ಅಂಡಲ ಯಾನ್ ಮಲ್ಲ ಕೆಲಸ ಎಲ್ಲಿ ಬೇಲೆ ಅಂಡಲ ಎಂಕ್ ಬಾರಿ ಗೌರವ ಈ ದೈವ ದೇವನೆಟ್. ಅವು ಎಂಕ್ ಬ್ಯಾಂಕ್ ಕೆಲಸ ಪರ್ಮನೆಂಟ್ ಕೆಲಸ ಉಂದು ತಾತ್ಕಾಲಿಕ ಅಪ್ಪಪ್ಪನ ಪೋದು ದೇವರ ದೇವರ ಜಾಗಡ ಕೆಲಸ ಮಲ್ಪುನವು. ಉಂದೆಕ್ ಸಂತೋಷಲ ಉಂಡು ಎಂಕ್ ಸಮಾಧಾನ ಉಂಡು ನೆಮ್ಮದಿಲ. ಐಡ್ದಾದ್ ಎನ್ನ ವೈಯಕ್ತಿಕ ಪನ್ಪುನ ಎಂಚಿನಂಡ ಎಂಕ್ ಪರ್ಮನೆಂಟ್ ಅಂದೇ ಬೇತೆ ಕೆಲಸ ಇತ್ತಿನದಾದ್ ಉಂದೊಂಜಿ ಉದ್ಯೋಗ ಅಂದತ್ ಹಿರಿಯ ಪಾಲ್ ಕೆಲಸ ಮಲ್ತೊಂದುಲ್ಲೆ ಒಂಜಿ ಬೋಡು ಉದ್ದೇಶ ಆದ್ ತಾತ್ಕಾಲಿಕ ಓಡು ಮಂತ್ ಅಗತ್ಯ ಉಂಡು ಅಲ್ಪ ಒಂಜಿ ಪೊಪ್ಪನ ಒಟ್ಟಿಗೆ ಕೆಲಸ ಮಲ್ತೊಂದುಲ್ಲೆ. ದುಮದ ಕಾಲೋಡು ತೆಂಬರೆಲ್ಲ ಬೊಟ್ಟುದೇ ನೇಮಾಲ್ತ ಜಾಗಲ ಉಂಡು. ತೆಂಬರೆ ಬೊಟ್ಟುದೇ ನೇಮ ಆತನ ಜಾಗಲ ಉಂಡು. ಹಾಗೆ ತಾಸೆಲ ಇಜ್ಜಿ, ಬ್ಯಾಂಡ್ ಮಾತ ಇಜ್ಜಿ. ದುಂಬು ಮೂಲ ಇಂಚಿನ ಕಟ್ ಕಟ್ಲಿಂಚ ಅಂಚ ಪೊರ್ಲು ನಡತೊಂದುಂಡು. ಇತ್ತೆ ಈ ಇತ್ತೆದ ಕಾಲಕ್ಕೆ ಎಂಚ ಪಂಡ ತಾಸೆ ರಡ್ಡ್ ರಡ್ಡ್, ಬ್ಯಾಂಡ್, ಚೆಂಡೆ, ಕೊಂಬು. ದುಂಬು ಸೀಮಿತ ಇಲ್ಲಲ್ ಮಾತ್ರ, ಶ್ರೀಮಂತ ಇಲ್ಲಲ್ ಮಾತ್ರ ನಡತೊಂದಿತ್ತಿನ ಒಂತೆ ಆಸ್ತಿ ಒಂತೆ ಅತ್ತಂದೆ ಉತ್ಪತ್ತಿಗೆ ಇಲ್ಲಲ್ ಮಾತ್ರ. ಇತ್ತೆ ಮಾತೆಲ್ಲ ಮಲ್ಪುನೆರ್ದಾದ್ ದುಂಬುದೆಡ್ದ್ ಇತ್ತೆ ಜಾಸ್ತಿ ಇತ್ತಿನೆಡ್ದಾದ್ ಎಡ್ಡೆ ದುಂಬುದ ಸಮಸ್ಯೆ ಇತ್ತ್ಂಡ್. ಅಕ್ಲೆಗ್ ಬ್ಯಾಂಡ್ ಮಲ್ಪರನ ಅತ್ತ್ ಭೂತ ಕಟ್ಟುನೆ ಕಾಸು ಕೊರನ ಅತ್ತ್ಂಡ ಅಕ್ಲ ಮಲ್ಪುನ ಕೆಲಸಗಳಾವಡ್ ಅಕ್ಲೆ ವ್ಯವಸ್ಥೆಗಾವಡ್ ಬಾರಿ ಕಷ್ಟ ಇತ್ತ್ಂಡ್. ಆರ್ಥಿಕ ಪರಿಸ್ಥಿತಿ ಬಾರಿ ಪಿರ ಪಿರ ಇತ್ತ್ಂಡ್. ಇತ್ತಂಜಿ ಮಾತ ಸಂಘ ಸಂಸ್ಥೆ ಸೇರಿದಾದ್ ಪೂರ ವ್ಯವಸ್ಥೆ ಲ ಮಲ್ಪುನೆಡ್ದಾದ್ ಐಕ್ ದಾಲ ಸಮಸ್ಯೆ ಇಜ್ಜಿ. ಎಂಚಿನ ಪಂಡ ಈ ಧಾರ್ಮಿಕ ಕೆಲಸಗ್ ವ್ಯತ್ಯಾಸ ದಾಲ ಇಜ್ಜಿ. ಬೊಕ ಜಾಸ್ತಿ ಆದಿತ್ತಿನದಾದ್ ಆಚರಣೆ ಜಾಸ್ತಿ, ಆಯಿನ ಅನುಕರಣೆ ಜಾಸ್ತಿ, ಬೊಕ ವಿಶೇಷವಾದ್ ಎಡ್ಡೆ ರೀತಿ ನಡತೊಂದುಂಡು. ದುಂಬುಡ್ದು ಇತ್ತೆ ಜಾಸ್ತಿ ಆವೊಂದುಂಡು. ವ್ಯತ್ಯಾಸ ಎಂಚಿನ, ದುಂಬು ಕಷ್ಟ ಇತ್ತ್ಂಡ್. ಇತ್ತೆ ಒಂತೆ ಸಂಘ ಸಂಸ್ಥೆಲ ಅತ್ತುಂಡ ಇಲ್ಲದ ಉತ್ಪತ್ತಿ ಜಾಸ್ತಿ ಇತ್ತಿನೆಡ್ದಾದ್ ಸ್ವಯಂ ಪ್ರೇರಿತವಾದ್ ಜತ್ತ್‌ದ್ ಅಕುಲು ಎಡ್ಡೆ ಆಯಿನ ಕೆಲಸ ಮಲ್ಪರ ದುಂಬುಡ್ದು ಜಾಸ್ತಿ ಆಸಕ್ತಿ ವಹಿಸೊಂದುಲ್ಲೆರ್. ಹೆಚ್ಚಿನಕುಲು ಪನ್ಪೆರ್ ದುಂಬುದ ಪದ್ಧತಿ ಚೇಂಜ್ ಆತುಂಡು, ಇತ್ತಿತ್ತೆ ಪೊಸ ಪದ್ಧತಿ ಸ್ಟಾರ್ಟ್ ಆತುಂಡು, ಐತ ಕಟ್ಟು ಕಟ್ಲೆ ತತ್ತೊಂದುಂಡು, ಮಲ್ಪುನ ಕ್ರಮ ತಪ್ಪುಂಡು, ಐನ್ ದುಂಬು ಎಂಚ ಮಲ್ಪುನ ಸರಿ ಮಲ್ಪುನ ಅವು ದುಂಬು ಅವನು ಸಾಧ್ಯ ಇಂಚಿನ ವಿಷಯ. ಇನಿ ಕ್ರಮ ಎಡ್ಡೆ ಕ್ರಮತ ಜನಕುಲು ಕೆಲಸ ಮಲ್ತುಂಡ ಪಿರವುದೈಲ ಎಡ್ಡೆ ಕ್ರಮಟೆ ಮಲ್ಪೆ. ಎಡ್ಡೆ ಕ್ರಮಟೆ ನಡಪುನೆಲ ಎಡ್ಡೆ ಕ್ರಮಟೆ ನಡತೊಂದು ಪೋಂಡ ಪಿರವುದೆಲ್ಲ ಎಡ್ಡೆ ಕ್ರಮಟೆ ನಡತೊಂದು ಪೋಪಿ. ಇನಿ ಎಡ್ಡೆ ದಾಯೆ ತಪ್ಪುಂಡು ಪಂಡ ಅವು ನಮ್ಮ ಅಗತ್ಯಕ್ಕೋಸ್ಕರ ನಮ್ಮ ಅರ್ಜೆಂಟ್ ಅತ್ತಂಡ ಕೆಲಸನ ನಂಗೆ ಅಗತ್ಯ ಉಂಡು, ಬಾರಿ ಬೇಗ ಆವೊಡು, ಅದು ಟೈಮ್ ಇಜ್ಜಿ, ಭೂತೊಲು ಜಾಸ್ತಿ ಇಲ್ಲ, ಒಂಜೇ ದಿನ ಮುಗಿಯೋಡು, ಈತ್ ಗಂಟೆಡ್ ಮುಗಿಯೋಡು, ಇನಿಯೇ ಮುಗಿಯೋಡು ವಿಷಯ ಈ ಇತ್ತೇಳ್ದಾದೆ ಕಟ್ಲಾಟ್ಲೆ ಅವು ಮಾರೆ ಒಂದೊಂದು ಮಲ್ತನೆ ಅವು ಅವು 14 ಸುತ್ತು ಬೊಡ್ಚಿ, ಮೂಜಿ ಸುತ್ತಿ ಯಾವು, ಮೂಜಿ ಸುತ್ತಿ ಬೊಡ್ಚಿ, ಒಂಜಿ ಸುತ್ತಿ ಯಾವು ಪನ್ಪೆರ್. ಅವು ದುಂಬುದಕ್ಲು ವಾ ರೀತಿ 14 ಜನ 14 ಸುತ್ತು, ಮೂಜಿ ಸುತ್ತನ ಮೂರು ಸುತ್ತು, ಒಂದು ಸುತ್ತ ಒಂದು ಸುತ್ತು ಬಲಿ ದೇವೆರ್ನ ಬಲಿ ಭೂತ ಬಲಿ ಮಲ್ಪೆರ್. ಅವು ಏತ್ ಆವೊಡು ಆತ್ ಆವೊಡೆ. ಇನಿ ದೈವ ಕೆಲವಿಲ್ಲ ದೈವ ದೇವರು ಜಾಸ್ತಿ ಆದಿಪ್ಪು, ಆಂಡ ಮೂಲ ದೇವರು ದೈವ ದೇವರು ಏತ್ ನಡಪುಂಡು ಐನ್ ಏತ್ ಮಲ್ಪೊಡು ಐನ್ ಮಲ್ಪೊಡೆ. ಇಜ್ಜಂಡ ಮೂಲ ಒಂಜಿ ಇಲ್ಲಲ್ ಅತ್ತಂಡ ದೇವಸ್ಥಾನ ದೇವೆರ್ ದೈವ ಇಪ್ಪುಂಡು, ಆ ದೈವ ದುಂಬೆಂಚ ಕ್ರಮ ಉಂಡು ಅವೇ ನಡತುನ ಪೊರ್ಲು. ಐನ್ ಮಲ್ತೊಂದು ಪೋಪುನೇಲ ಚಾಕ್ರಿ ಮಾನಿಲ ಅಕಲ್ ಮಲ್ಪವನಕಲ್ಲ ಅತ್ತ ಕಮಿಟಿದಕಲ್ಲ ಐನ್ ಆ ದುಂಬುದ ಕೋಣೆ ಆವೊಡೊಂದು ಪಂಡೇರಂಡ ಅವು ಅಂಚೆನೇ ಆವೊಡು ಪಂಡ ಅಯ್ ಅಂಚ ಮಲ್ಪೊಡು, ಆ ಕ್ರಮ ನಡಪವೊಡು, ದುಂಬುಗುಲ ಅನುಕೂಲ ಆಪುಂಡು. ಬೊಕ ಅವು ಅಂಚ ಬೊಡ್ಚಿ ಈತೆ ಅವು 14 ಬೊಂಡ ಕೊರ್ಪುಂಡು ಇತ್ತುಂಡು ದುಂಬು, ಎಕ್ಕೆ ಸೇರಿ 14 ಬೊಂಡ ಇತ್ತೆ ಕೆಲವು 5 ಬೊಂಡ ಉಂತಾವೆರ್. ದಾಯೆ ಪಂಡ 14 ವಯಸ್ಸು ಆವೊಡು ಉಂಡು, ಕೆಲವರು 9 ವಯಸ್ಸಾಯಿ 5 ವಯಸ್ಸಾಯಿ ಅವು ಮಾತ ಕ್ರಮ ಅತ್ತ್. 14 ವಯಸ್ಸು ಆಂಡ ಒಂಜೇ ಸುತ್ತು ಬರೊಡು, 14 ವಯಸ್ಸು ಆವೊಡೆ. ಬೊಂಡ 14 ಬೊಂಡ ಪಂಡ 14 ಬಳಿತ ಸುತ್ತು 14 ಬೊಂಡ ದೀವೊಡು, ಅವು ಮಾತ ಕ್ರಮಲು. ಆ ಕ್ರಮ ತತ್ತಿನದಾದ ಎಂಚಿನ ಆಂಡ ನಂಗೆ ಗೊತ್ತಾಪುಜಿ. ಕ್ರಮ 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 ಈ ವರ್ಷ ವರ್ಷ ಪೋಯಿನೊಟ್ಟಿಗೆ ನಂಗೆ ಉತ್ಪತ್ತಿ ಕಡಿಮೆ ಆಪುಂಡು, ನಂಗೆ ಶಕ್ತಿ ಕಡಿಮೆ ಆಪುಂಡು, ನಂಗೆ ಆಪತ್ತುಲು ಕೆಲವು ತತ್ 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 ಆಪುಂಡು. ದಾಯೆ ಇಂದ್ ಕೆನ್ನಗ ನಮ್ಮ ಮೂಲೋದನೆ ಬುಡೊಂದು ಬತ್ತಿನದಾದ್ ಉಂದು ನಮ್ಮ ಮಲ್ಪುನವು ತತ್ತೊಂದು ಪೋಪುಂಡು. ಐಡ್ದಾದ್ ನಮ್ಮ ಮೂಲೋದನೆ ಗಟ್ಟಿ ಬತ್ತೊಂದು ದುಂಬುದ ನಿಂಜ ಕ್ರಮದ ಮಲ್ತೊಂದು ಪೋಂಡ ಪಿರವುಗುಲ ಎಡ್ಡೆ ಆಪುಂಡು, ದುಂಬುಲ ಎಡ್ಡೆ ಪೋಪುಂಡು ಪನ್ನೊಂದು ಪನ್ಪುನೆಡ್ದಾದ್ ರಡ್ಡ್ ಪಾತೆರ ಇಜ್ಜಿ. ಇತ್ತದ ಕಾಲಡ್ ಎಂಚಿನ ಪಂಡ ಬಣ್ಣ ಪನ್ಪುನ ಒಂಜಿ ಶೋಕು ಪೊರ್ಲು ಆವೊಡು, ಪೊರ್ಲು ತೋಜೊಡು ಉಂದು ಅತ್ತಂದೆ ದೈವಗ್ ವಾ ಬಣ್ಣ ಉಂಡು ಆ ಬಣ್ಣ ನಡದೋತುನಗ ಏರ್ಲ ಇಜ್ಜಿ. ದುಂಬು ಎಂಚ ಮಲ್ತೊಂದುಲ್ಲೆರ್ ಉಂದು ಏರ್ಲ ತೂತುನಕಲ್ಲ ಐನ್ ಮಲ್ತೊಪುನಕಲ ಇಜ್ಜಿ. ಇತ್ತೆ ಪೊಸ ಪೊಸ ಕಲರ್ಲ ತಿಕ್ಕುಂಡು, ಪೊಸ ಪೊಸ ಬಣ್ಣಲ ಪಾಡೊಲಿ. ಮೋನಡ್ ಜಾಗ ಇತ್ತಂಡ ಏತನ ಬಂಗ ಬಣ್ಣ ಪಾಡೊಲಿ, ಪೂ ಇತ್ತೆ ಗಮ್ಮತ್ ಇತ್ತಂಡ ಗಮ್ಮತ್ಲ ಪಾಡೊಲಿ, ಪೂ ಇಜ್ಜಿಂಡ ಒಂಜೇ ತುಂಡು ಪೂಡು ಸುದಾರ್ಪೊಲಿ. ಅವು ಎಂಚಿನ ಏತ್ ಬಣ್ಣ ಪಾಡೊಡು ಕ್ರಮ ಉಂಡು. ಇನಿ ಪೊಸ ಆವಡ್, ಅದು ಇನಿ ರಕ್ತೇಶ್ವರಿ ಆವಡ್, ಪಂಜುರ್ಲಿ ಆವಡ್, ಕೊಣಮತೆ ಕೊಣ ಅವು ಈತದೇ ಬಣ್ಣದ ಲೆಕ್ಕ ಚರಬೋಡು. ಒಟ್ರಾಸಿ ಬಣ್ಣ ಅವು ಬಣ್ಣಲ ಆಪುಜಿ. ಕೆಲವು ನಮ್ಮ ಜಾಗಡ್ ದೈವ ಕೆಲಸ ಮಲ್ಪುನಗ ಸೀಮಿತನೇ ಬಣ್ಣ ಆಪುಂಡು, ಸೀಮಿತನೇ ಬಣ್ಣ ಆವೊಡು. ಸೀಮಿತನಿ ಲೆಕ್ಕಾಚಾರದ ಮಾತ ಬಣ್ಣ ಮುಖ ವರ್ಣಿಕೆ ಮಾತ ಆವೊಡು. ಆಂಡ ಇತ್ತೀಚಿನಾಂಡ ಈ ವಾಟ್ಸಪ್ ಫೇಸ್ಬುಕ್ ಕೊಲ ಪೊಸ ಪೊಸ ಬಣ್ಣ ಬನ್ನಗ ಎನ್ನ ಮೋನೆಗ್ ಇಂದು ಪಂಡ ಎಂಚಾವು ಎನ್ನ ಮೋನೆ ಈ ರೀತಿ ಮಲ್ತ್ಂಡ ಎಂಚಾವು ಆಯನ ಮನಸ್ಸು ಪೋದು ಅಯೆ ಬಣ್ಣ ಪಂಡೆರ್ ಆಯನ ಮುಖದ ಅಲಂಕಾರ ಸೋಕು ಒಂಜಿನ ಬಾರಿ ಸೋಕು ಅವು ಭೂತ ಕ್ರಮ ಅಂದ್ ಅತ್ತ್ ಎನ್ನ ಮೋನೆ ಭೂತದ ಮೋನೆ ಬಾರಿ ಸೋಕಾತುಂಡು ಆಪುನ ಅತ್ತಂದೆ ಭೂತದ ವರ್ಣ ಆಯನ ಮುಖವರ್ಣದ ಕಟ್ಟುಕಟ್ಲೆ ಬಣ್ಣ ಅತ್ತವು. ಅವೇನಂಡ ಯಾನ್ ಏಚ್ ಬಣ್ಣ ಪೊರ್ಲು ಪಾಡುವೆ ಐತೆ ಮಿತ್ತ್ ಯಾನ್ ಬಾರಿ ಪೊರ್ಲು ಆತುಂಡು ತೂಜ ತೂವರೆಗೋಸ್ಕರ ಮುಖವರ್ಣಿಕೆ ಅತ್ತಂದೆ ಭೂತದ ನಿಜವಾಯಿನ ಭೂತದ ವರ್ಣಿಕೆ ಎಂಚ ಉಂಡ ಅಂಚೆನೆ ಅವಡತ್ತಂದೆ ಎಂಕುಲು ಇತ್ತೆ ಈ ಜನಕುಲು ತೂಪಿಲೆಕ ಬಣ್ಣ ಕಟ್ಟುಗ ಬಣ್ಣಾಟಿಕೆ ಪಾಡುದು ಜನೊಕುಲೆಗ್ ಬಾರಿ ಸೋಕು ಬಣ್ಣಾಟಿಕೆ ಬಾರಿ ಪೊರ್ಲು ಬುಡ್ಪಾವೆ ಆತುನ ಅತ್ತಂದೆ ಮುಖದ ಬಣ್ಣನೇ ಅವಡತ್ತಂದೆ ನಮ ಮಲ್ತಿನ ಬಣ್ಣ ಪಾಡುದು ಪೊರ್ಲು ಕಟ್ಟುನ ಭೂತದ ಬಣ್ಣ ಅತ್ತ್. ಇನಿ ಅನಿ ಮಲ್ಪುನಗ ನಿಜವಾದ್ ಪಾಲೆದನಿ ಸೀರಿತಾನಿ ರಡ್ಡ್ ಮುಖ್ಯ ಎಂಚಿನಂಡ ಅವು ದೈವ ಮೂಲ ದೈವ ಅತ್ತುಂಡ ಒಂಜಿ ರಾಜನ ದೈವಗ್ ಸಿರಿತನಿಂದೆ ಪೊರ್ಲು ಐಟ್ ಈ ತರ ಒವ್ವುಲ ಇಜ್ಜಿ ಐಟ್ ಅವು ಇಂಚ ಅಕ್ಲೆಗ್ ಮಲ್ಪೆರೆ ಇತ್ತೆ ಇತ್ತೆ ಪೊಸ ಪೊಸ ದೇವೆರ್ಲ ದೈವಲ ಕೇಂಜಿ ಎಂಕ್ಲೆಗ್ ಬಂಗಾರದನಿ ಅನಿ ಆವೊಡು ಬಂಗಾರದಾನಿ ಬೊಲ್ಲಿದನಿ ಉಂದು ಆವೊಡುಂದು ಎಂಚಿನನ ಅನುಕೂಲಗೋಸ್ಕರ ಜನಕುಲ್ನ ಒಂಜಿ ಅಪೇಕ್ಷೆಗೋಸ್ಕರ ಐನ ಬೊಲ್ಲಿದ ಮಲ್ಪುಗ ಬಂಗಾರದ ಮಲ್ಪುಗ ಇಂಚ ಮಲ್ತೊಂದು ಅತ್ತಂದೆ ದೈವ ಎಂಕ್ ಬಂಗಾರದನೆ ಅನಿ ಆವೊಡು ಬಂಗಾರದ ಎಕ್ಕೆಲ್ಲ ಅನಿ ಆವೊಡು ಬಂಗಾರದ ತಲೆಪಟ್ಟ ಆವೊಡು ಎಂಕ್ ಬೊಲ್ಲಿದ ಆಪುಜಿ ವಾ ದೈವಲ ಮಂಚಿ ವಾ ದೇವೆರ್ಲ ಮಲ್ತಿಜಿ ಜನಕುಲೆಗ್ ಎಂಚ ಮಾತ ಪೊರ್ಲು ತೋಜುಂಡು ಎಂಚ ಜನಕುಲೆಗ್ ಆಕರ್ಷಣೆ ಆಪುಂಡು ಎಂಚ ಜನಕುಲೆಗ್ ಪೊರ್ಲು ಆವೊಡು ಇತ್ತೆದ ಕಾಲಘಟ್ಟಗ್ ಎಂಚ ನಡತುಂಡು ಪಂಡ ಎಂಕ್ಲ ಆ ಮೂಲ ಇತ್ತಿನದಾದ್ ಒಂತೆ ಮಲ್ಪುಗ ಅಂದ್ ಮನಸಾದ್ ಐಕ್ ಪೊಸ ಪೊಸತ್ ದಾಲ ಕೆಲವು ದಿಕ್ಕುಡು ಪೋನಗ ಬೊಲ್ಲಿದ ತಲೆಪಟ್ಟ ಇತ್ತ್ಂಡ ಕೆಲವು ದಿಕ್ಕುಡು ಬೊಡ್ಚಿ ಮಾರ್ರೆ ಈ ಸರ್ತಿ ಬೊಲ್ಲಿದ ಮಲ್ಪೊಂದು ತಲೆಪಟ್ಟ ಮನ್ಪುವೆರ್ ಬರ್ಪಿ ವರ್ಸ ಎಡ್ಡೆ ಒಂತೆ ಉತ್ಪ ಆದಾಯ ಉಂಡು ಪನ್ನಗ ಅವು ಪೊಸತ್ ಐಟಮ್ ಮಾತ ಇಪ್ಪುಜಿ ಕೆಲವರಿಗೆ ಒಂತೆ ಬಾಡಿಗೆ ಬಂಗಾರ ಕೊನತ್ತುದು ಬಾಡಿಗೆದ ಬೊಲ್ಲಿದ ಸಾಮಾನು ಕೊನತ್ತುದು ನೇಮ ಕಟ್ಟವೆರ್ ಅಕುಲು ಸ್ವಂತ ಆದ್ ಮನ್ಪುವೆರ್ ಬೊಲ್ಲಿದ ಮನ್ಪುವೆರ್ ಐನ್ ಐಡ್ದ್ ಒಂಜೆತ ತಾಮ್ರದ ವಿಷ ಮದ್ದು ಮಾತ ಮಲ್ತೊಂದಿತ್ತೆರ್ ಐತೆ ಐನ್ ಬೊಲ್ಲಿದ ಅವಕಾಶ ಇತ್ತಿನದ ಮಾತ ಬೊಲ್ಲಿದ ಮಲ್ತೆರ್ ಮಲ್ಪುನ ತಪ್ಪುದಲ್ಲ ಅಜ್ಜಿ ಅಕಲ್ನ ಅವಕಾಶ ಎಂಚ ಉಂಡು ಅಂಚ ಮಲ್ತ್ ಪೊರ್ಲು ನಮ ಏತ್ ಏತ್ ಪೊರ್ಲು ದೀಪ ದೇವೆರೆನ್ ಏತ್ ಪೊರ್ಲು ಮಲ್ಪ ದೀವೊನು ಏತ್ ಉಂದು ಮಲ್ಪುನ ಐತೆ ಮಿತ್ತ್ ಪೋಪುನ ಅತ್ತಂದೆ ಐನ್ ಪೊರ್ಲು ಮಲ್ಪರೆ ಬಲ್ಲಿ ಇಂದ್ ವಿಷಯ ಅಂದತ್ ಪೊರ್ಲು ಆನಗ ಅವು ದುಂಬುದ ಕಾಲೊಡ್ದೆ ಕೆಲವು ಊರುಡು ಮಾತ ಬೊಲ್ಲಿದನಿ ಅನಿ ಆತುಂಡು ಕೊಪ್ಪರಿಗೆದ ಜಾಗಡ್ ಕೆಲವು ಬೊಲ್ಲಿದನಿ ಅನಿ ಉಂಡು ದುಂಬುಡ್ದು ಬಂಗಾರದ ತಲೆಪಟ್ಟ ಅವೆನ್ ಕಜೆಕಾಡು ಮುಲ್ಪ ಬೊಳ್ಳಿ ದುಂಬುಡ್ದೆ ಅವು ಅಲ್ಪಡ್ದ್ ಬೊಲ್ಲಿದ ಉಂದು ಅಣಿ ಉಂಡು ಎಂಚಿನಂಡ ಅವು ವಂಶ ಪಾರಂಪರಿಕ ದುಂಬುಡ್ದು ಹಿರಿಯಕ್ಲು ಮಲ್ತಿನದಾದ್ ಅವು ಅಲ್ಪ ದೈವಟ್ನೆ ಕೊಡಮಂದಾಯ ಬೊಲ್ಲಿದನಿ ಆವೊಡು ಇತ್ತೆಲ ಅಂಚನೆ ಇತ್ತೆ ಅವು ದುಂಬುದ ಕಾಲ ಇತ್ತಿನದಕ್ಕೆ ಮಲ್ತೊಂದುಲ್ಲೆರ್ ಪೊಸ ಪೊಸತ್ ಕೆಲವು ಮಾತ ಇಲ್ಲ್ ಎಚ್ಚಿನ ಮಲ್ಪುನಗ ಬಾಡಿಗೆ ಕೊನೊದು ಮಲ್ಪುವೆರ್ ನಿಜವಾದ ಕೊಣತ್ ಮಲ್ಪುನದಲ್ಲ ಅಜ್ಜಿ ದೈವ ದೇವೆರ್ ಸಿತ್ತಲ್ನ ಯಾವುಂಡು ಪಾಳೆದ ಅನಿಲ ಮಲ್ಪುವೆರ್ ಅವು ಪೊರ್ಲೆ ಒವು ಇತ್ತ್ಂಡ ದೈವಗ್ ಒಂಜಿ ಕಟ್ಟಡ್ ಎಂಚ ಮಾತ ಆವೊಡು ಅವು ಆವೊಡೆ ಉಂದು ಇತ್ತೆ ಎಂಚಿನಂಡ ಆರ್ಥಿಕವಾದ ಗಟ್ಟಿ ಆದ ಪನ್ನಗ ಒಂತೆ ಪೊರ್ಲು ಮಲ್ಪುಗ ಮನಸ್ಸು ಇತ್ತಿರ್ದ್ ಅದು ಇನಿ ಪೊರ್ಲು ಆವೊಂದುಂಡು. ಎಂಕಲ್ನ ನೇಮ ಕಟ್ಟುನ ಸಂಭಾವನೆ ಬಗ್ಗೆ ರಡ್ಡ್ ಪಾತೆರ. ಉಂದು ಸಂಭಾವನೆ ಎಂಚಿನ ಪಂಡ ಎಂಕ್ಲೆಡ್ ಬನ್ನಗ ಮೂಜಿ ಜನ ಬರ್ಪೆರ್. ಒರಿ ಕಟ್ಟುನಾರ್, ಒರಿ ರೆಡಿ ಮಲ್ತ್ ಕೊರ್ಪಾರ್, ರಡ್ಡ್ ಮಲ್ಪು ಒರಿ ಅತ್ತ್ ರಡ್ಡ್ ಮೂಜಿ ಜನ ಬರ್ಪೆರ್. ಅಕ್ಲೆಗ್ ಒಂಜಿ ದಿನ ಸಂಭಾವನೆ ರಾತ್ರೆ ಎಂಕ್ಲೆ government double charge ರಾತ್ರೆ ಕೆಲಸಗ್ ಡಬಲ್ ಮರ್ಯಾದಿ ಮಜೂರಿ. ಐಡ್ದಾದ್ ಆಯಗ್ ಪಗೆಲ್ ಇರುತೆ ಇತ್ತ್ಂಡ ರಾತ್ರೆ ಐನೂದು ಪಂಡ ರಾತ್ರೆದ ಕೆಲಸ ಅತ್ತ ಪಂಡುದು. ಅಂಚನೆ ದೈವದ ಕೆಲಸ ಬತ್ತಿನಲ್ಪ ಎನ್ನೊಟ್ಟಿಗೆ ಎಂಕ್ಲ್ನ ಒಟ್ಟಿಗೆ ಬತ್ತಿನಕ್ಲು ಎಂಕುಲು ಇರುತ್ತವೆ ಕೊರ್ನ ಇಂಚಿನ ಇರುತ್ತೇನ ಎಂಕ್ ಬೆಲೆ ಬೋಡ್ಂಡ 5 ರೂಪಾಯಿ ಕೊರ್ಪೆರ್ ಪನ್ಪಿನಕುಲು ಉಲ್ಲೆರ್. ಐಕ್ 250 ಇತ್ತ್ಂಡ 500 ರೂಪಾಯಿ ಕೊರೊಡು. ಎಂಕ್ಲೆ ಅಕ್ಲ್ನ ಇಲ್ಲದಕ್ಲು ಏತ್ ಕೊರ್ಪೆರ್ ಅತ್ತ್ ಕೆಲಸ ಮಲ್ತಿನಲ್ಪ ಏತ್ ಕೊರ್ಪೆರ್ ಲೆಕ್ಕಾಚಾರ ಇಜ್ಜಿ. ಅಕ್ಲೆ ಏತ್ ಕೊರ್ಪುನ ಎಂಕುಲು ಕೊರೊಡಾಪುಂಡು. ಐಡ್ದ್ ಆತ್ ಮಾತ ಇತ್ತೆ ಯಾನ್ ಪನ್ಪುನ ದೈವ ದೇವೆರ್ ಮಲ್ಪುನಲ್ಪ ಪೂರ ಎಂಚಿನಂಡ ಪೂರ ಸಮಿತಿ ಸಂಘ ಸಂಸ್ಥೆಲು ಸೇರ್ದ್ ಮಲ್ಪುನದಾದ್ ಅಕುಲು ಬತ್ತಿನ ದುಡ್ಡುನು ಮಾತ ಒಂಜಿ ಖರ್ಚು ಒಯ್ದು ಐತ ಸಂಬಳ ಮಲ್ಪುವೆರ್. ಐಟ್ ಎಂಕ್ಲೆಗ್ಲ ಕಟ್ಟುನಕ್ಲೆಗ್ ಕೊರ್ಪೆರ್. ಅವು ಎಂಕಲ್ನ ಅಕ್ಲೆಗ್ಲ ಎಂಕ್ಲೆಗ್ಲ ಹೋಲಿಕೆ ಎಂಕ್ ಸಂಬಳ ಎಂಕ್ಲೆ ಯಾವುಜಿ ಪನ್ಪಿನ ವಿಷಯ ಇಜ್ಜಿ. ಗಿತೊಂದು ಬರ್ಪ ಬರ್ಪ ಬೊಕ ಒಂತೆ ಈ ಸರ್ತಿ ಅಕ್ಲೆಗ್ ಅವು ಸಂಬಳ ಯಾವುಜಿ ಜನೊಕ್ಲೆಗ್ ಗೊತ್ತಾಪುಂಡು ಸಂಬಳ ಯಾವುಜಿ ಅಕ್ಲೆಗ್ ಅಕಲ್ನ ಪಿರವುಡು ಜನ ಬರ್ಪೆರ್ ಅಲ್ತ್ ಆತ್ ದೂರಡ್ದ್ ಬರ್ಪೆರ್ ಬರ್ರ ಖರ್ಚುಂಡು ಇನಿ ಇನಿ ನೇಮ ಕಟ್ಟುನ ರಾತ್ರೆ ನಿದಾಜೆರ್ದ ಮನದಾನಿ ರಜೆ ತಿಕ್ಕುಂಡು ದುಂಬುನ ರೆಡಿ ಆವೊಡು ಮೂಜಿ ದಿನತ ಮಜೂರಿ 500 ಪಂಡ 1,500 ಆಪುಂಡು ಒರಿಯಾಗ್ ಐದು ದುಂಬುನಾನಿ ಬರೊಡು ಮೂಲು ರೆಡಿ ಮಲ್ತ್ ಕೊರೊಡು ರಾತ್ರೆ ನಿದ್ರೆ ಇಜ್ಜಿ ಮನದಾನಿ ಜೆಪ್ಪಿ ಮೂಜಿ ದಿನತ ಕೂಲಿ ಬೇಲೆಗ್ ಆಂಡ ಮೂಜಿ ದಿನ ಪೋಪುಂಡು. ಉಂದೆಕ್ಕನ ಮೂಜಿನ ಬೇಲೆ ಬೋಡಾಪುಂಡು ಉಂದೆಟ್ಟನ ಒಂಜಿ ದಿನೊಟ್ಟು ಮೂಜಿ ದಿನತ ಪೋಪುಂಡು ಒಂಜಿ ರೆಡಿ ಆಪುನವು ನೇಮ ಕಟ್ಟುನವು ನನ ನಿದ್ರಾಜಿ ನಾವು ಮೂಜಿ ದಿನದಾತ್ ಆಯಗ್ ಒಂಜೆ ಸರ ಆಪುಂಡು ಒರಿಯಾಗ್ ಲೆಕ್ಕಾಚಾರ ಪಂಡ ಇತ್ತೆ ಐಂದ್ ಇತ್ತೆ ಲೆಕ್ಕಾಚಾರ ಆಂಡ ಆಯಗ್ ಐಟ್ ಉತ್ಪಾದ ಆಯ್ತು ಪಂಡ ಆಯಗ್ ಕಟ್ಟುನಾಗಲ ಒಟ್ಟಿಗೆ ಸೇರ್ದು ಕೊರ್ಪಿರ್ತದೆ ಐನ್ ಕಟ್ಟುನೈನ್ ಬತ್ತಿನಾಗ್ಲ ಪನಿ ಪನಿ ಮಂತ್ ಕೊರ್ದು ಕೊರ್ದು ಅದು ಅವು ಒಂಜಿ ಏತ್ ಒಂಜಿ ಏಪೋಲ ಬೂತಿ ಇತ್ತಂಡ ಒಂದು ವಾರಗ್ ಒಂಜಿ ಬೂತಿ ಇತ್ತಂಡ ದಾದ ಅನ್ಪುಂಡು ಬಾಕಿ ದಿನೊಟ್ಟು ಡೈಲಿ ಬೂತಿ ಇತ್ತಂಡ ಒಂಜಿ ಸಂಬಳ ಅಂದ್ ಇತ್ತಂದು ಕೊರೊಲಿ ಒಂದು ವಾರಗೊರ ಒಂಜಿ ಬೂತ ಇತ್ತಂಡ ಬಾಕಿದ ಕೂಲಿ ಬೇಲೆ ಪೋಡುತ್ತ ಹಿಡ್ದದ್ದು ಸರಕ ಒಂದಕ್ಕೆ ಕಟ್ಟುನಕ್ಲೆ ಒಂತೊಂದು ಈ ಮೇನ್ ಕಟ್ಟುನಾಗ ಓನ್ ಮತ್ತು ಕಟ್ಟುವೆ ಸರ್ಟಿಫಿ ಒಂದು ಆಯ್ತಾ ಪತ್ರಗೆ ತಂದು ಐಕೆ ಗೌರ್ಮೆಂಟ್ ಸಹಾಯಧನ ಕೊರ್ಪುಂಡು ಅವು ಮೇನ್ ಭೂತ ಕಟ್ಟುನಾಗ ಬೊಕ ಪಿರವು ಉಪ್ಪುನಾಗ್ಲೆ ಸರಕಾರದ ಸವಲತ್ತು ಕೊರ್ಪುಜಿ ಅಯ್ ಭೂತ ಕಟ್ಟು ಪಂಡಂಗ ಅವು ಸಂಬಳ ಅತ್ತನ ಕೂಲಿ ಸಂಬಳ ರಡ್ಡೆ ಸಂಬಳ ಜೀವನ ಮಲ್ಪೊಡಾಪುಂಡು ಐಡ್ದದ್ದು ಒಂದಕ್ಕೆ ಸರಕಾರ ಭೂತ ಕಟ್ಟುನಲ್ಲಿ ಕೊರ್ಪುಂಡತ್ತಂದೆ ಪಿರವು ಬೋಡ್ನದೆಲ್ಲ ಕೊರ್ರ ಅವಕಾಶ ತಿಕ್ಕುಜಿ ಐಡ್ದು ಕಟ್ಟುನಾಗ ಜಾಸ್ತಿ ಪಿರವು ಇತ್ತನೆ ಖರ್ಚಿಗೆ ಕಟ್ಟುನೈನಿ ಒಂದು ಸೇರ್ಸೋದು ಕೊರಡಾಪುಂಡು ಕಟ್ಟಡ ಪೊರ್ತುಡು ಎಂಚಿನ ಆಗಲಿ ಅಜ್ಪ ವರ್ಷ ಆಂಡ್ ಈ ಕಟ್ಟುನಕುಲು ಎಂಚಿನ ಎಂಟು ವರ್ಷ ಮುಟ್ಟದಕ್ಲ ಕಟ್ಟುವೆರ್ ನೇಮ ಕಟ್ಟುನಗ ಅಜ್ಪ ವರ್ಷ ಅವು ಅಜ್ಪ ವರ್ಷ ಮುಟ್ಟ ಮಾತ್ರ ಕಟ್ಟುವ ಇದು ಕಟ್ಟ ಬಲ್ಲಿಂದ ದಾಲ ಇಜ್ಜಿ ಆಯಗ್ ಏತ್ ಆಯನ ಶಕ್ತಿ ಉಂಡು ದೈಹಿಕವಾದ ಶಕ್ತಿ ಉಳ್ಳ ಗಟ್ಟಿಯಾದ ಉಲ್ಲೇನ ಆತನ ಆಯ್ ಕೆಲಸ ಮಲ್ಪೆ ಆಯ್ದ ಇತ್ತೆ ಗೌರ್ಮೆಂಟ್ ಅಜ್ಪ ವರ್ಷ ಬೊಕ್ಕ ಒಂಜಿ ಆಯಗ್ ಮಾಸ ಸಾಲ ಅಂದ್ ಕೊರ್ಪೆರ್ ಅವು ಇತ್ತೆ ಒಂಜಿ ಊರುಡು ಜೋಕುಲು ಅಮ್ಮೆ ಮೂಜಿ ಐನ್ ಜನ ಕಟ್ಟಿನಲ್ಲ ಮಾಸ ತಿಕ್ಕುನ ಅಮ್ಮಗ್ ಒರಿಯಾಗ ಮಾತ್ರ ಪಂಡ ಆಯ್ ಪ್ರಾಯದೇ ಪಂಡದು ಐಡ್ದಾದ್ ಆಯಗ್ ಏತ್ ತಾಕತ್ ತೀರುಂಡು ಆತನೆಟ್ ಅಕ್ಲು ಕಟ್ಟುವೆರ್ ಬೊಕ್ಕ ಅಕ್ಲೆಗ್ ಐಪ ವರ್ಷ ಆತನ ಎಂಟು ವರ್ಷ ದಾಲ ಇಜ್ಜಿ ಅಕ್ಲು ಏತ್ ತೀರುಂಡು ಆತ್ ಕಟ್ಟುವೆರ್ ಕಟ್ಟಿನದಾಗ ಅಕ್ಲೆನ ಜೋಕುಲು ಅಕ್ಲೆ ಜೋಕುಲು ಅತ್ತನ ಬೊಕ್ಕೊರಿ ಕಟ್ಟಿಜಿಂಡ ಬೊಕ್ಕೊರಿ ಊರ್ದ ಬತ್ತ್ ಕಟ್ಟುದು ಪೋಪೆರ್ ಐಟ್ ಆಗೆ ಆಗ್ ಪ್ರಾಯ ಆಂಡ್ ಆಯ್ ಕಟ್ಟರ ಆಪುಜಿ ನನ ಕಟ್ಟುನ ಬೊಡ್ಚಿ ದಾಲ ವಿಷಯ ಆಗ್ ಸಾಕಾರಿ ಕಟ್ಟೊಲಿ ಅತ್ತನ ಏಲ್ ಬಿದೆದ ಬತ್ತ್ ಕಟ್ಟುವೆರ್. ನೇಮ ಮಲ್ಪವನಕ್ಲೆಗ್ ಒಂಜಿ ಪಾತೆರ ಇಜ್ಜಿಂಡ ದುಂಬೆಂಚ ನಡತೊಂದುಂಡ ಅವೇ ರೀತಿ ನಡಪೊಡು ಪೊಸತಾದ್ ಒವುಲ ಬೊಡ್ಚಿ ವಾ ದೈವ ಮಲ್ಪುಂಡಲ ಅಕ್ಲೆಗ್ ಪೊಸತಾದ್ ಹೆಚ್ಚಾದ್ ಮಲ್ಪರೆ ಬಲ್ಲಿ ದುಂಬು ಏತ್ ಏತ್ ಉಂಡು ಆತೆ ಮಲ್ಪೊಡು ಪಂದ್ ಜಾಸ್ತಿ ಆದ್ ಮಲ್ಪರೆ ಪೋಪುಜಿ ಪೊಸತಾದ್ ಮಲ್ಪುನೆಗ್ ಎಂಚಿನ ಪಂಡ ಪೊಸತ ಮಲ್ಪುನಕ್ಲೆಂತ ಅಗತ್ಯ ಇತ್ತಿನ ಮಾತ್ರ ಮಾತ ಒಂಜಿ ಇಲ್ಲಲ್ ಒಂಜಿ 10 15 ದೈವ ದೇವೆರ್ ಇತ್ತುಂಡ ಅಲ್ಪ ಒಂಜಿ ಮುಖ್ಯ ದೈವ ಉಂಡು ಐಕ್ ಮಾತ್ರ ಒಂಜಿ ಖರ್ಚು ಮಲ್ತುದು ಪೊರ್ಲು ಮಲ್ತುದು 14 ಮಲ್ತ್ ದೇವೆರೆಗ್ ದೈವಗ್ ಕೆಲಸ ಕೊರ್ದು ಅವು ಒಟ್ಟಾಸಿ ಆಪುನೆಗ್ ಪೊರ್ಲು ಮಲ್ತುದು ಒಂಜಿ ಮುಖ್ಯ ದೈವಗ್ ಕೆಲಸ ಪಂಚ ಸುಧಾರ್ತುಂಡ ಆರ್ಥಿಕವಾದ ಒಂತೆ ಅನುಕೂಲ ಆಪುಂಡು ಕೆಲಸ ಎಲ್ಲ ಪೊರ್ಲು ಆಪುಂಡು ಸಮಾಧಾನ ಆಪುಂಡು ಕುಟುಂಬ ಸಂಸಾರ ರಕ್ಷಣೆ ತಿಕ್ಕುಂಡು. ಇತ್ತೆದ ದುಂಬುದಕ್ಲು ಎಂಚ ಮಲ್ತೊಂದಿತ್ತೆರ್ನ ಅವೇ ಪೊರ್ಲು ಪೂ ಇಜ್ಜಂಡ ಪೂ ತೇಸಾಲಂದ್ ಮನ್ಪುವೆರ್ ನಮಡ ದಾಲ ಜನ ಐಕ್ ಮಾತ ಒವು ಕೊರ ತೀರುಂಡು ಆತೆ ಮಲ್ತಂಡ ಯಾವು ಐನ್ ಅವು ಕ್ರಮವಾತದ ಪೊರ್ಲಾದ್ ನಡತ್ ಬತ್ತಂಡ ಯಾವು ಇತ್ತೆ ದುಂಬುದಕ್ಲು ಮಾತ ಎಂಚ ಎಂಚ ಮಲ್ತೊಂದಿತ್ತೆರ್ ಅಂಚೆ ನಡತ್ ಪೊರ್ಲಾತಂದೆ ಅವು ಒಂಜಿ ಪಾಲ್ ದುಂಬು ಎಂಚ ಕೊರೊಂದಿತ್ತೆರ್ ಅವೇ ರೀತಿ ಬರೊಡು ಇತ್ತೆ ಪೂ ಇಜ್ಜಂಡ ಪೂ ತೇಸಾಲಂದ್ ಅಂಚನೆ ಐನ್ ಕಡಿಮೆ ಮಲ್ಪರೆ ಬಲ್ಲಿ ಕಡಿಮೆ ಅಲ್ಲ ಮಲ್ತಿನೆಟ್ ಜಾಸ್ತಿ ಮಲ್ಪುನ ಬೊಡ್ಚಿ ದುಂಬು ಏತ್ ಮಲ್ತುಂಡ ಆ ಐನೆ ಪೊರ್ಲು ಮಲ್ತುದು ಎಡ್ಡೆ ರೀತಿ ಮಲ್ತೊಂದಿತ್ತೆರ್ ಆಂಡ್ ಆತೆ ಬೊಕ ಹೆಚ್ಚಾದ್ ಮಲ್ಪರೆ ಬಲ್ಲಿ ಕಡಿಮೆ ಎಂತ ಮಲ್ಪರೆ ಬಲ್ಲಿ ಹೆಚ್ಚಾದ್ ಮಲ್ಪರೆ ಪಾರಲ ಬಲ್ಲಿ ಇತ್ತಿನಾಡೆ ಇತ್ತೆ ಉಂತುಂಡ ನಂಕಲ ಪೊರ್ಲು ಐಕ್ಲ ಸಂತೋಷ ಆಪುಂಡು. ಪೊಸತ್ ನಂಬುನಕ್ಲು ಎಂಚಿನ ಪಂಡ ಪೊರ್ಲಾದ್ ನಂಬುಲೆ ಪೊರ್ಲಾದ್ ಮಲ್ಪುಲೆ ಏರೆನ ಮನಸ್ಸುಗ್ ದೈವ ಸೇರಿನಲ್ಪ ಏರೆನ ಮನಸ್ಸುಗ್ ಬಾಲೆ ಬುಲ್ಪಾವುನ ಪೊಂಜೋವುಲೆಗ್ ಕಿರಿಕಿರಿ ಕೊರ್ಪುನ ಹಿರಿಯಾಕ್ಲೆಗ್ ದೊಂಕುನ ಹಿರಿಯಾಕ್ಲೆಗ್ ನೆರ್ಪುನ ಜವನೆರೆನ್ ಮಿತ್ತ್ ದೀಪುನ ಕಿರಿಯಾಕ್ಲೆನ್ ದೂರ ಹಿರಿಯಾಕ್ಲೆನ್ ದೂರ ಮಲ್ಪುನ ಬೇಜಾರ್ ಪಾತೆರುನ ಅವು ಆಯೆ ಅಂಚ ಮಲ್ತಿ ಇಮಿ ಇಂಚ ಮಲ್ತಿ ಆಯೆ ಅನ್ಯ ಮಲ್ತಿ ಇಮಿ ಅನ್ಯ ಮಲ್ತಿ ಏಪ ನಮ್ಮ ದೂಷ ಸ್ಟಾರ್ಟ್ ಆಪುನ ಅಲ್ಪ ದೈವಲ ಒರಿಪುಜಿ ದೇವೆಲ ಉಂತುಜೆರ್ ದಾಯೆ ಪಂಡ ನಮ ಮಲ್ಪುನ ಆಚಾರ ವಿಚಾರ ಪೊರ್ಲು ಇಪ್ಪೊಡು ನಮಕ್ ಕೊರತೆ ಇಜ್ಜಿಂಡಲ ಕೊರತೆ ಇಜ್ಜಿಂಡಲ ಕೊರೊಂದು ಹೆಚ್ಚಾದ್ ಮಲ್ಪರೆ ಬಲ್ಲಿ ನಮಕ್ ಏತ್ ತೀರುಂಡು ಆತೆ ಮಲ್ಪೊಡು ಬೊಕ ಹಿರಿಯಾಕ್ಲೆಗ್ ನಂಕ್ ಏತ್ ನಮ್ಮ ಸಂಸ್ಕಾರ ಜೀವನ ಒರ್ತೊಂದು ಪೋಯನ ಹಿರಿಯಾಕ್ಲೆಗ್ ಏತ್ ದೀವೊಂದು ಪೋಯನ ಏರ್ ಹೆಚ್ಚಿನ ಜನೊಕ್ಲೆಗ್ ಗೌರವ ಕೊರಿಯೊನ ಏತ್ ಜನೊಕ್ಲೆಗ್ ಪ್ರೀತಿ ಮಲ್ತನ ಆತ್ ಸಂಪತ್ತುಲ ಆಪುಂಡು ಸಮಾಜಗ್ ಎಡ್ಡೆಲ ಆಪುಂಡು ನಂಕಲ ಪೊರ್ಲು ಆಪುಂಡು ದೇವೆರೆಗ್ಲ ಸಂತೋಷ ಆಪುಂಡು ದೈವ ದೇವೆರ್ ಸಂತೋಷ ಉಂತುವ. ತುಳುನಾಡದ ಜನಕುಲೆಗ್ ಜನಪದ ಪರಂಪರೆ ಒರಿಯೊಡು ಬೊಕ್ಕ ತುಳುನಾಡದ ಒವ್ವೆ ದೈವಾರಾಧನೆಗ್ ಅನ್ಯಾಯ ಆವರೆ ಬಲ್ಲಿ ದೈವಾರಾಧನೆ ಮಲ್ಪುನಕ್ಲೆ ಆವಡ್ ಅನ್ಯಾಯ ಆವರೆ ಬಲ್ಲಿ ಮಲ್ತೊಂದಿತ್ತಿನಕುಲು ಉಂತಾವರೆ ಬಲ್ಲಿ ತುಳುನಾಡೇ ಇನಿ ದೈವದ ಪರಂಪರೆ ಒರಿಯೊಂಡ ನಮ್ಮ ತುಳುನಾಡದ ಜನಕುಲು ಪ್ರೀತಿಸವುಲ ಗೌರವಲ ಕೊರೊಡು ಬೊಕ್ಕ ಹೆಚ್ಚಿನ ಎನ್ನ ಒಂಜಿ ಪಾತೆರ ಎಂಚಿನ ಪಂಡ ಉಂದೆನ್ ಏರ್ಲ ದೈವಾರಾಧನೆನ್ ವಾಟ್ಸಪ್ ಫೇಸ್ಬುಕ್ ಮಲ್ತ್ ಐನ್ ಆಯಗ್ ಪೊರ್ಲು ಆಯಗ್ ತಮಾಷೆಗ್ ಇಂದ್ ಆವರೆ ಬಲ್ಲಿ ಗೌರವಯುತವಾದ್ ಪೊರ್ಲಾದ್ ದೇವೆರೆಗ್ ವಾ ರೀತಿ ಮನ್ಪುನ ದೈವಗ್ ಅವ್ವೆ ರೀತಿ ಗೌರವ ಕೊರೊಡು. ಇನಿ ತುಳುನಾಡ್ ಎಂಚಿನ ಪಂಡ ವಾಟ್ಸಪ್ ಫೇಸ್ಬುಕ್ ತುಳುನಾಡ್ ದ ಪರಂಪರೆ ದೈವಾರಾಧನೆಡೆ ಒಂಜಿ ಎಡ್ಡೆ ಗೌರವ ಉಂಡು ಐನ್ ಏಪಲ ದಕ್ಕರೆ ಬಲ್ಲಿ ದಾಂಟರೆಲ ಬಲ್ಲಿ ಎಡ್ಡೆ ನಮ ಎಡ್ಡೆ ರೀತಿ ದೀಂಡ ಅವು ಎಡ್ಡೆ ಮಂತೊಂದು ಪೋಪುಂಡು. ತುಳುನಾಡ್ ಡ್ ಇನಿ ಒಂಜಿ ಪುದರ್ ಉಂಡು ಪಂಡ ಜಾನಪದ ಪರಂಪರೆ ತುಳುನಾಡ್ ದಾಯೆ ಪಂಡ ಪಂಡ ನಮ ಕೆಲವು ಉದಾರಣೆ ಆಳ್ವಾಸ್ ದಕಲ್ನ ನುಡಿಸಿರಿ ನಮ ಕೆಲವು ನಮ ತೂಪ ಆ ಜಾನಪದ ಏತ್ ಗೌರವ ಕೊರ್ಪೆರಾ ಅವ್ವೆ ರೀತಿ ಐತ ಪುದರ್ಲ ಅಂಚನೆ ಉಂಡು. ಜಾನಪದ ಭೂತ ಪರಂಪರೆ ಎಡ್ಡೆ ಪುದರ್ ಉಂಡು. ಇನಿ ಘಟ್ಟದ ಬಡ್ ಸಮುದ್ರ ಮುಟ್ಟ ಬರಿ ಮುಟ್ಟ ಇನಿ ಏತ್ ದೈವೊಲು ಉಲ್ಲ ಐಕ್ ಪೂರ ಸಾರ್ಥಕ ತಿಕ್ಕುಂಡ ನಮ ಗೌರವದ ಜೀವನಡ್ ಗೌರವದ ಗೌರವ ಕೊರೊಡು ಐಕ್ ಗೌರವ ಬದುಕು ಜನೊಕುಲೆಗ್ ಪೂರ ಪೊರ್ಲಾವಡ್ ಇನಿ ತುಳುನಾಡ್ ದ ಜನೊಕುಲು ದೈವದ ಪರಂಪರೆ ಒರ್ತೊಂದು ಬರೊಡು ಗೌರವ ಕೊರೊಡು ಹಿರಿಯಕ್ಲೆನ ಶ್ರೀರಕ್ಷೆ ಈ ಕಿರಿಯಕ್ಲೆನ ಪ್ರೋತ್ಸಾಹ ಸಮಾಜದ ಎಡ್ಡೆ ಸಾದಿಗ್ ಉಂದು ತುಳುನಾಡ ದೈವಾರಾಧನೆ ಒರ್ತೊಂದು ಬರಡ್ ಸಮಾಜ ಎಡ್ಡೆ ಆವಡ್ ದೈವಾರಾಧನೆ ಮನ್ಪುನಕ್ಲೆಗ್ ಮನ್ಪುನಕ್ಲ್ ದೇವೆರ್ ಪೊರ್ಲು ರೀತಿಡ್ ನಡಪಾವಡ್ ಪಂದ್ ಎನ್ನ ರಡ್ಡ್ ಪಾತೆರ.